ನಮಸ್ಕಾರ ಮಾತೆರೆಗ್ಲ ಸೊಲ್ಮೆಲ್ ಯಾನ್ ನಿಕ್ಲ ಮೋಕೆದ ತೇಜಸ್ ನಾಯ್ಕೊಂಬಿಟ್ಟು ಬಂದುಲೆ ಕೆಲವೊಂಜಾತ್ ದುಂಬುತ ಎಪಿಸೋಡ್ ಮಾತ ದೈವೊಲೆನ ಕ್ಷೇತ್ರದ ಬಗೆಟ್ ದೈವಾರಾಧನೆ ಬಗೆಟ್ ಅಂಚನೆ ತುಳುನಾಡತ ಆಚಾರ ವಿಚಾರ ಸಂಸ್ಕೃತಿದ ಬಗೆಟ್ ಮಾತ ನಮ್ಮ ತೆರೆಯೊಂದು ಬತ್ತ ಅಂಚನೆ ಇನಿತ ದಿನ ವಿಶೇಷವಾದ ನಮ್ಮ ತುಳುನಾಡು ಭಾರಿ ಒಂಜಿ ಪ್ರಾಮುಖ್ಯತೆ ಪಡೆಯನಂಚಿತ್ತನ ದೈವ ಕೊಡಮಣಿತ್ತಾಯನ ವಿಚಾರದ ಬಗ್ಗೆ ಇನಿ ಒಂಜಾತ್ ವಿಚಾರ ನಮ್ಮ ತೆರೆಯರೋಲ್ಲ ಅಂಚಾದು ಇನಿ ನಮ್ಮ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೂ ಸುರೇಶ್ ಪರವ ಮರೋಡಿ ಮೆರುಳ್ಳಿರು ಮೆರೆಗೆ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಯಿನ ಸ್ವಾಗತ ಕೋರ್ಕ ಅಣ್ಣ ನಮಸ್ಕಾರ. ನಮಸ್ತೆ. ವಿಶೇಷವಾದ ಪಡ್ಯಾರ ಬೆಟ್ಟು ಕ್ಷೇತ್ರ ಅಂಚನೆ ಅಜಿಲ ಸೀಮೆ ಇಂಚನೆ ಬೇತೆ ಬೇತೆ ಕ್ಷೇತ್ರಲೆಟ್ ಮಾತ ಆ ದೈವ ದೇವರನ ಸೇವೆನ ಮಾತ ಶ್ರದ್ಧಾ ಭಕ್ತಡು ಮಲ್ಪೊಂದು ಬರ್ತದೆ ಅಂಚನೆ ಆರ್ನ ಹಿರಿಯಾಕಲ ಪರಂಪರೆಯನ್ನು ಪಾಲನೆ ಮಲ್ತು ಬರ್ತದೆ ಇನಿಕ್ಕಲ ಎಡ್ಡೆ ಪುಗಾರ್ತೆಯನ್ನು ಪಡೆಯನಂಚಿನ ವ್ಯಕ್ತಿ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರಲೆಟ್ ಮಾತ ಆ ಒಂಜಿ ಎಡ್ಡೆ ಒಂಜಿ ಕೀರ್ತಿದ ಪತಾಕೆನ ಮಾತ ಪಡೆಯನಂಚಿನ ವ್ಯಕ್ತಿ ಇನಿ ಒಂಜಾತು ವಿಚಾರ ನಮಕ್ ತೆರಿಪಾರುಳ್ಳಿ ಅಣ್ಣ. ವಿಶೇಷವಾದ ಪರನುಡು ನೀತಿನ ಪಡ್ಯಾರ ಬೆಟ್ಟದ ಕೊಡಮಣಿತಾಯನ ಕ್ಷೇತ್ರ ಅಂಚನೆ ಅಜಿಲ ಸೀಮೆದ ಮಣ್ಣುಡು ಮಲ್ಪನಂಚಿನ ಚಾಕ್ರಿ ಅತೆ ಬೇತೆ ಬೇತೆ ದೈವಳಿನ ಚಾಕ್ರಿನ ಮಾತ ಬರಂದುಳ್ಳರು ಮಲ್ತೊಂದು ಅಂಚಾದಿಪ್ಪನಾಗ ನೆತ್ತ ಒಂಜಿ ಈರಿನ ಒಂಜಿ ಹಿನ್ನೆಲೆ ಈರಿನ ಒಂಜಿ ಹಿರಿಯಾಕ್ಲೆಡ್ದು ಬತ್ತನ ಒಂಜಿ ಪರಂಪರೆ ನೆತ್ತ ಬಗ್ಗೆ ಎಂಕ್ಲೆಗ್ ಅಂತ ತೆರಿಪಾದ ಕೊರ್ಲಿ. ಮೂಲತವಾದ ಎಂಕಲ ಅಮ್ಮೇರ್ನ ಅಮ್ಮೇರ್ ಹೆಣ್ಣಾಯ ಪರವನ್ನು ಆರು ಬಾರಿ ಪುದ್ದಾರದಾರು ಹೆಣ್ಣಾಯ ಪರವನ್ನು ಬಾರಿ ನೇಮದಾರ ಅಂಚ ಆರೆಡ್ ದೊಕ್ಕ ಮೋಂಟ ಪರವನ್ನು ಆರು ಸಿದ್ದಮ್ಮೇರ್ನ ನಮ್ಮೇರ್ನ ಚಿಕ್ಕಪ್ಪ ಅಂಚ ಮೋಂಟ ಪರವರ ದೊಕ್ಕ ನಮ್ಮೇರು ದೇವು ಪರವನ್ನು ಆರು ಭಾರಿ ವರ್ಷ ನೇಮ ಕಟ್ಟಿದ್ದಾರೆ ಅವ್ನು ಪಡ್ಯಾರ ಬೆಟ್ಟಡು ಬೇತೆ ಕಟ್ಟಿಟ್ಟು ಇರುವತ್ತೂರು ಮತ್ತು ಭಾರಿ ನೇಮ ಕಟ್ಟಿದ್ರು ಅಂಚ ಪಡ್ಯಾರ ಬೆಟ್ಟಡು ಬಂದು ಎಂಕಲ್ಲ ಅವು ಪರಂಪರೆ ಎಂಕಲ್ಲ ಎಂಕಲ್ಲ ದುಂಬುರದ ಇಟ್ಟಿತ್ತು ನಾವು ಪರಂಪರೆ ಅಂಚ ಆರೋಗ್ಯ ಪ್ರಾಯ ಅಂಡು ದಾರಿ ಪ್ರಾಯದ ಒಂಜಿ 14 ವರ್ಷದ ಕಟ್ಟೊಂದಲ್ಲ ಐತೆ ಪಡ್ಯಾರ ಬೆಟ್ಟಡು ಅಂಚ ಎಂಗ್ ಗುರುಸ್ಥಾನ ಬಂಡ ಎನ್ನ ಅಮ್ಮೇರೆ ಆರೇಡ್ದು ಒಕ್ಕ ಏನು ನೇಮ ಕಟ್ಟೊಂದಿಲ್ಲ ನೇಮ ಕಟ್ಟೋಡಂಡ ಎಂಕ್ಲೆ ಪಡ್ಯಾರ ಬೆಟ್ಟಡು ಕಟ್ಟೋಡಂಡ ಎಂಕಲ್ನ ಅರ್ವದ ಅರಸುಲೆನ ಪಟ್ಟಿ ಅವಡು ಅಂಚ ಆರ್ನ ಪಟ್ಟಿ ಅವಡಂಡ ಅಮ್ಮೇರ್ನ ಒಪ್ಪಿಗೆ ಮಾತ ಬೋಡು ಆರ್ನ ಒಪ್ಪಿಗೆ ದೆತ್ತೊಂದು ಅರ್ವದ ಅರಸುಲೆನ ಪಟ್ಟಿ ಅದು ಐಡ್ದೊಕ್ಕ ಪಡ್ಯಾರ ಬೆಟ್ಟದ ಎಂಕ್ ಕೊಡಬಂದಾನೆ ಎನ್ನಪುರ ಅದು ಚಾಕರಿ ಮಲ್ತೊಂದು. ಪಡ್ಯಾರ ಬೆಟ್ಟದ ಕೊಡಮಣಿತ್ತಾಯನ ಕ್ಷೇತ್ರ ಅದೇ ಭಾರಿ ಒಂಜಿ ಪೆರ್ಮೆದ ಅಂಚನೆ ಕಲೆಕಾರ್ನಿಕ ದಿಂಜಿನಂಚಿತ್ನ ಕ್ಷೇತ್ರ ಆ ಒಂಜಿ ಸಾನ್ನಿಧ್ಯ ಬೊಕ್ಕ ಆ ಕೊಡಮಣಿತ್ತಾಯನ ಬಗೆಟ್ ಒಂಜಾತು ವಿಚಾರಣೆ ಎಂಕ್ಲೆಗ್ ತೆರಿಪಾದ ಕೊರ್ಲಿ. ಕೊಡಮಂದೆ ಪಂಡ ಅವು ದಾದನ ಯೋಗದ ಮನೋಡು ಎಂಕ್ ಯಾನ್ ಕಟ್ನೋ ಬಂಡ ನಾವು ಎಂಕಲ್ಲ ದುಮ್ಮು ಹಿರಿಯಾಕಲು ಮಲ್ತೊಂದು ಯಾವುದೇರು ಆನ ಎಂಕ್ಲೆಗ್ ಅವು ತಿಕ್ಕುನು ದಾದ ನಾವು ಪುಣ್ಯದ ಪಾಲು ಮನೋಡು ಅಮ್ಮೇರ್ನ ಅಪ್ಪಮ್ಮನ ಎಂಕ್ಲೆಂಜಿ ಆಶೀರ್ವಾದ ಬೊಕ್ಕ ಅವನು ಕಟ್ನೋ ಬಂಡ ಎಂಕಲ 14 ತಾರೀಕು ಮಾರ್ಚ್ 14 ಅವನು ಜಾತ್ರೆ ಸ್ಟಾರ್ಟ್ ಆಪುಂಡು ಆನಿ ಬಂಡಾರ ಜಪ್ಪನ ಆನಿ ಯಾನು ಪೋಂಡ ನೇಮ ಮುಗ್ಗಿದೆ ಬರ ಯಾನು ಯಾನು ಅವಲೇ ಕುಲ್ಲಾರ ಇಲ್ಲಡ ಬರ್ರೆಚ್ಚಿ ಬರ್ರೆಚ್ಚಿ ಬೊಕ್ಕ ಅವನು ವಿಶೇಷ ಇನ್ನ ಬಂಡ ಬಂಡಾರ ಜಪ್ಪನಾಗ ಎಂಕಲೆಗ ಅವನು ಪೂರ ದೈವಗು ಚಾಕ್ರಿ ಇಲ್ಲೇ ದಾಖಲೆ ಪೂರ ಚಾಕ್ರಿ ವರ್ಗ ದಾಖಲೆ ಪೂರ ಅವನು ಡ್ರೆಸ್ ಕೊಟ್ಟನ ಕ್ರಮ ಡ್ರೆಸ್ ಪೂರ ಕೊಡ್ದ ಅದು ಅವೇ ಡ್ರೆಸ್ನ ಎಣ್ಣೆ ಬುಲಿಯಕ್ಕೆ ನಮ್ಮ ತುತ್ತಾಯ್ತ ಐನು ಮಲ್ತದ್ದು ಪುಲ್ಲೆ ಕೆಳ್ಳಿ ಎಣ್ಣೆ ಬುಲ್ಲೆ ಅವು ಇನಿ ಬಯ್ಯ ನೇಮಣ್ಣ ಇನಿ ಬೊಲ್ಪುಗು ಕೊಪ್ಪರಿಗೆ ನೀರು ದೀದು ಐದು ಒಕ್ಕ ಎಣ್ಣೆ ಬುಲಿ ಹಾಪುಂಡು ಎಣ್ಣೆ ಬುಲಿ ಹಾಕ ಯಾನು ತೀರ್ಥ ಜಪ್ಪರಿಚ್ಚಿ ಓವುಲು ಎಂಕ್ ಒನಾಸ್ ಮೀಯಾರ ನೀರು ಪೂರ ವ್ಯವಸ್ಥೆ ಎಂಕ್ ಮಿತ್ತೆ ಎಂಕ ಪೂರ ವ್ಯವಸ್ಥೆ ಒನಾಸದ ಬತ್ತಿನ ಪೂರ ಅವಳು ಪೂರ ಮಿತ್ತೆ ಎಂಕ್ ಬಯ್ಯಾಡು ಬೊಕ್ಕ ಅಮ್ಮೊಡಿ ಉಂಡು ಅದು ಅಮ್ಮೊಡಿ ಬನ್ನಾಗ ಏನು ರೆಡಿ ಅವು ಅನ್ಯಾರ ಬುಲಿ ಅಂದುಂಡು ಆ ಬುಲಿಗೆ ತಂದು ಬೊಕ್ಕ ಬನ್ನೋ ಕೊಲ್ಲಾರ ಅನ್ಯಾರ ಬುಲಿ ಅಂದುಂಡು ಭಾರಿ ವಿಶೇಷ ಅದ ಅನಿಯಾರ ಬುಲ್ಯ ಅಂದ್ ಅದೇ ನೆತ್ತ ಬಗ್ಗೆ ಒಂತೆ ತೆರಿಪ ಅದು ಕೊರ್ಲೆ ಅನಿಯರ ಬುಲೆ ಪಂಡೆ ದಾಯ್ತ ಅವೇನು ಕೊರ್ಪುನ ಕ್ರಮ ಎಂಚ ಬೊಕ್ಕ ನೆತ್ತ ಒಂಜಿ ವಿಚಾರ ಎಂಚ ಬರ್ಪುಂಡು ಪಂಡೆ. ಅನ್ಯಾರ ಬುಲೆ ಬಂಡ ನಮ್ಮನ ಬಣ್ಣೋ ಕುಲ್ಲಾರ ಕೇರ್ನ ದೈವಡ ಅಪ್ಪನ ಕೇರ್ನ ಅಂದು ಅನ್ಯಾರ ಬುಲೆಗೆ ತೊನ್ನಾಗ ಅಸ್ರಾಣಿಯರ ಲೆತ್ತಿವಾರ ಲೆತ್ತೊನ್ನ ಗುತ್ತುದಾಕ್ಲೆ ಲೆತ್ತೊನ್ನ ಐರ್ದೊಕ್ಕ ನಮ್ಮನ ಕೊಡಮಂದೆ ಅಂಡ ಪಡ್ಡೇರ ಬಿಟ್ಟಡ ಅಂಡ ನಮ್ಮನ ಮುಕ್ಕಾಲ್ ದಿನ ಆರು ಉಲ್ಲೇರು ಆರು ಆಯ್ತಾ ಅನ್ಯಾರ ಬುಲೆ ಪತ್ತೊಂದು ಆರು ಬರ್ಪಣ ಅಪ್ಪಗ ಆರು ಲೆತ್ತದು ಬರ್ಕೆದಕ್ಲಿ ಪೂರ ಲೆತ್ತದು ರಾಜ್ಯಾನ್ ದೈವ ಕೊಡಬಂದ ನೆಮಗು ಅನ್ಯಾರ ಬುಲೆ ಗೆತ್ತೊನ್ ಬೇಂದು ಅಪ್ಪಗ ಮೂಚಾರ್ತಿ ಕೇಂಡದು ಐನ ಅನ್ಯಾರ ಬುಲೆ ಗೆತ್ತೊನ್ನ ಐದೊಕ್ಕ ತೀರ್ಥ ಪೂರ ಕೊರ್ಪೇರು ತೀರ್ಥ ಗೆತ್ತೊಂದು ಬಣ್ಣೋ ಕುಲ್ಲುಣ ಬಣ್ಣೋ ಕುಲ್ಲು ದಯವಿಟ್ಟು ಬಣ್ಣಗು ಲಕ್ಕ ಹೊಡ್ದೊಂಬು ಒಂಜಿ ಮಂಜೊಟ್ಟಿ ನೀನೆ ಪೊತ್ತವ್ರ ಅಂದುಂಟು ಮಂಜೊಟ್ಟಿ ನೀನೆ ಅಂದ ಅವು ಬಾಕಿ ಕಡೆಟು ಹೆಚ್ಚಿನ ಕಡೆಟು ಇಪ್ಪುಜಿ ಗೊತ್ತುಜ್ಜಿ ಕೆಲವು ಮಂಜೊಟ್ಟಿ ನೀನೆ ಬಂಡ ಅವು ಒಂಜಿ ಎಂಕಲ್ ಬಂಬೆದ ಈತು ಮಲ್ಲ ಒಂಜಿ ತುಂಡು ಮಲ್ತು ಕೊರೊಂಡು ನೆಟ್ ಐನ ಹತ್ರ ಏಳು ಬಚ್ಚಿನ ದೀದು ಐಟ್ ನೀನೆ the ವರೊಂಡು ದೀಪ ನೀನೆ ಪೊತ್ತದು ಇದೀದು ಆರು ಮುಕ್ಕಾಲ್ದಿ ಯಾರು ನಮ್ಮನ ಪಂಡೆ ಹುಟ್ಟೋಡ ಅಣ್ಣ ಆರು ಮುಕ್ಕಾಲ್ದಿ ಇತ್ತ ಸುನಿಲ್ ಬುಕ್ಕಾಲ್ದಿದ್ದು ಆರು ಕೇನ್ಬೇರು ಪೂರಾಕ್ಲೆ ಗುತ್ತದಾಕ್ಲೆ ಲೆತ್ತದು ಕೊಡ ಬಂದೇನೆ ಅನ್ಯಾರ ಮಂಜೊಟ್ಟಿ ನೀನೆ ಪೊತ್ತ ಬೇದು ಮಂಜೊಟ್ಟಿ ನೀನೆ ಪೊತ್ತಾದು ದೈವಾಗ ಆರತಿ ಮಲ್ತದು ಪಿದಾಯಿ ಪತ್ತ ಬರ್ಪಣ ಪಿದಾಯಿ ಪತ್ತ ಬತ್ತದು ತೋರ್ನದ ಪಿದಾಯಿ ದೀಪೇರು ಐನು ದೆಪ್ಪ ಐನು ದೆತ್ತಿನ ದೊಕ್ಕ ಗಗ್ಗಾರದ ದಿವಾರ ಇರೆ ಪಾಡ್ಬೇರು ಇರತ್ತೆ ಮೇಲೆ ಅವ್ನು ಗಗ್ಗಾರ ಕೊಡೋದು ದಿವಡು ಐದು ದೊಕ್ಕ ದೈವ ಲಕ್ಕೊಡು ದೈವ ಲಕ್ಕದಾಗ ಗಗ್ಗಾರದ ಬೂಲ್ಯ ಗಗ್ಗಾರದ ಬೂಲ್ಯ ಕೆಲವು ವಾದ್ಯೋಡು ಬರ್ನಾಗ ವಾದ್ಯ ಮಲ್ಪರೆಚ್ಚಿ ತೆಂಬರೆಡೆ ಬರ್ನಾಗ ಬರೋಡು ಅವು ಗಗ್ಗಾರದ ಬೂಲ್ಯ ಕೇರ್ನಾಗ ಮಾತಿರಲ್ಲ ಕೇರೋಡವು ಅಸರಾಡೆರ ಲೆಪ್ಪುನ ಗುತ್ತದಾಕ್ಲೆ ಲೆಪ್ಪುನ ಬರ್ಕೆದಾಕ್ಲೆ ಲೆಪ್ಪುನ ಐದು ದೊಕ್ಕ ಗಗ್ಗಾರದ ಬೂಲೆ ಗೆತ್ತೊಂಡ ಗಗ್ಗಾರದ ಬೂಲೆ ಗೆತ್ತೊಂಡಾಗಲ ಕೇಂಡಿದ್ದೆ ಗಗ್ಗಾರದ ಬೂಲೆ ಗೆತ್ತೊಂಡ ಐದು ದೊಕ್ಕ ಗಗ್ಗಾರ ಆಡೋದು ಪೂರ ಗಗ್ಗಾರ ದೀಪೆದ್ದಲ ಕೇರ್ನಾಗಲ ಈ ಅಂಚೆ ಈತ ಜನ ಲೆಪ್ತದೇ ಗಗ್ಗಾರ ದೀಪ ರಾಜ್ಯಾಧ್ಯಯ ಕೊಡ ಬಂದೇನೆ ಮಗು. ಅದೇ ಅಪಗ ಈ ಅನಿಯಾರ ಬುಲ್ಯದ ಬಗ್ಗೆ ಬಂಡರ್ ಅದೇ ಇಂದು ಬೇತೆ ಸೀಮೆಡ್ ಈ ಕಟ್ಲೆ ಉಂಡ ಅತ್ ಈ ಸೀಮೆಡ್ ಮಾತ್ರ ಈ ಕಟ್ಲೆನ ಎಂಕಲ್ಲ ಬಂಡ ಪದ್ರಾಡು ಮಾಗಾನೆ ಎಂದುಂಡು ಅರುವಾದ ಅರಸುಲ್ಲ ಕಟ್ಲೇಡು ಅನ್ಯಾರ ಬೂಲ್ಯ ಮಾಡ್ಪಡ ಪೂರ ಕಡೆಟ್ಲ ಉಂಡು ಎಂಕಲ್ಲ ನೆಟ್ಟು ಸೀಮೇಡು ಅರುವಾದ ಸೀಮೇಡು ಪೂರ ಕಡೆಟ್ಲ ಅನ್ಯಾರ ಬೂಲ್ಯ ಮಾಡ್ಪಡ ಉಂಟು ಅನ್ಯಾರ ಬೂಲ್ಯ ದೆತ್ತದ್ದೇ ಆಯ್ ಬಂದು ಹೋಗುಲ್ಲೋಡು ಅಂತ ಅವು ಬಾರಿ ಮಲ್ಲೊಂಜಿ ಪದ್ಧತಿ ಅದ ಅವು ದೆತ್ತೊಂದು ಏನು ಅಲ್ಪ ಮಾಡದಲ್ಪ ನೀ ಬಣ್ಣ ಹೋಗಲ್ಲ ಅಲ್ಪ ಬಣ್ಣ ಒಂಜಿ ಅವನು ಪಂಡ ದೈವ ಲಕ್ಕವನ ಸೀನು ಪಗೆಲಡು ಮೂಜಿ ಸರ್ತಿ ದೈವಗು ಸಂಧಿ ಪಂಡ್ರೋಡು ಪೊಂಜೋವು ಬೊಲ್ಪುಗೆ ಎಂಕ್ಲೆ ಪುಲೆಕ್ಕೆಲೆ ಎಣ್ಣೆ ಬೊಲ್ಲೆ ಆಪುನತೆ ಅಪಗ ಅಂಜವನ ಸಂಧಿ ಅಂದುಂಡು ಅವು ಪಂಡ್ರೌಂಡು ಎಂಕಲು ಆ ಸಂಧಿ ಪಂಡದ ಅದು ಬಯ್ಯಾಡು ಆವಡೊಂಡು ಮೂಜಿ ಸರ್ತಿ ಪೊಂಜವನ ಸಂಧಿ ಉಂಡು ದೈವನ ಒಂಜಿ ಎಚ್ಚರಿಗೆ ಮಲ್ಪುನಂದು ಬಯ್ಯಾಡು ನೇಮ ಬಣ್ಣ ಪಾಠ ಕುಲ್ಲಗಡಿ ಸಂಧಿ ಪಂಡೋಡು ಪೊಂಜೋವು ಬಾಕಿ ಓದ್ಲಕ್ಕ ಗಗ್ಗ ಒಂದು ಗಗ್ಗರದ ಚಿರು ಪೋನಗ ವಾದ್ಯ ಲಕ್ಕರತ್ ತೆಂಬರಡೆ ತುಂಬದ ಸಂಪ್ರದಾಯ ತೆಂಬರಡೆ ಲಕ್ಕಾರ ಲಕ್ಕೊಂದು ಬಣ್ಣಗಳ ತೆಂಬರಡಿ ಮೊಟ್ರ ವಾದ್ಯ ಮಲ್ಪರಜ್ಜಿ ಬೊಕ್ಕ ಇರ್ನ ಬಣ್ಣಲ್ಲ ಅಂಚೇರಿ ಜಾಸ್ತಿ ಪಾಡ್ರಜ್ಜಿ ಪೂ ಮಾತ ಎಂಕುಲಾಂಟಿ ಸೈಡ್ ಪೂರ ಪಾಡ್ರಜ್ಜಿ ಲೆಕ್ಕದ ಅಲ್ತಾನೆ ಅಂಗಿಂಡು ನಮ್ಮನ್ನ ಜಾತ್ರೆ ಜಾತ್ರೆ ಪೊಸತ್ತೆ ಅವು ಬೊಕ್ಕ ಅಡೆಗೆ ಮಾತ್ರ ಪಾಡ್ರ ಮೇತೋಡೆಲ್ಲ ಪಾಡ್ರಜ್ಜಿ ಎಂಕುಲು ಕೊನಾರ ಪಂಡ ಒಂಜಿ ಬಣ್ಣಲ ತೆಂಬರೆ ಮಾತ್ರ ಕೊನಾರ ಬೊಕ್ಕ ಪೂರ ಅವಲೇನು then ಅವಳು ನೇಮ ಅನ್ಪುಂಡು ನೇಮ ಗಗ್ಗರ ತೆಚ್ಚಿ ಪೂರ ಆಪುಂಡು ಬೊಕ್ಕ ದೈವದ ಹುಟ್ಟುಕಟ್ಟು ಪೂರ ಸಂಧಿ ಪೂರ ಅಲ್ತ ವಿಶೇಷ ಒಂಜಿ ಪೆರಿಂಜಾದ ಕಟ್ಟು ಪೆರಿಂಜಾದ ಹುಟ್ಟು ಪನ್ಪೇರಂಚ ಅಂಚ ಅವು ಬೇತ ಕಡೆಟ್ ಒಲ್ಲಜ್ಜಿ ಪೆರಿಂಜಾದ ಕಟ್ಟು ನಡೊಂಜಿ ಕಡೆಟ್ ಒಲ್ಲ ಮಲ್ಪಾರ ಆಪುಜೋ ಬೇತ ಪುದರ್ ದೆಪ್ಪೊಲಿ ಪೆರಿಂಜಾದ ಕಟ್ಟು ಮನೋಲಿ ಅತ್ತಂದೆ ಪೆರಿಂಜಾದ ಕಟ್ಲೇನು ಒಲ್ಲಜ್ಜ ಅಂಚ ಅವನು ಗಗ್ಗರ ತೆಚ್ಚಿಡು ಬೊಂಡಜ್ಜಿ ಮುಕ್ಕಾಲ್ದಿ ಜಿಟಿ ದೊತನಾರೆಜ್ಜಿ ಹೂ ಇತ್ತನ ಕಟ್ಟಿನ ದೈವಗ್ ಮಾತ್ರ ಜಿಟಿಗೆ ಪೂರ ಮೊಕ್ಕ ಇರ ನಡುಮಾನಿಚ್ಚಲೊಂದುಂಡು ಮುಕ್ಕಾಲ್ದಿ ಕಾಲೊಂಜಿ ರಡ್ಡು ಪಾತ್ರ ಮಾತ್ರ ಪಾತ್ರ ಮೊಕ್ಕ ಹೂ ಇತ್ತನ ಕಟ್ಟಿನೆ ಮೋಡೆ ಪೂರ ತೀರ್ಮಾನ ಅವು ಒಂದು ಪೂರ ಅಂಚ ಅಲ್ತ ದೈವದಂಜಿ ಅಪಗ ಅಲ್ಪತೊಂಜಿ ಪರಂಪರೆ ಪದ್ಧತಿ ಈ ರೀತಿ ನಡಪುಂಡು ಅದೇ ಇತ್ತೆ ಪಡ್ಯಾರ ಬೆಟ್ಟು ಕ್ಷೇತ್ರಡು ದೈವಗು ಏತ್ ನೇಮ ಆಪುಂಡು ವರ್ಷಗು 4 ಸರ್ತಿ ವರ್ಷಗು 4 ಪಂಡ ಮಾರ್ಚ್ 14 17 ತಾರೀಕು ವರ್ಷವಾದಿ ಜಾತ್ರೆ ಕೊಡಮಂದೇನ ವರ್ಷವಾದಿ ಜಾತ್ರೆ ಆಣಿ ರಥೋತ್ಸವ ಬೊಕ್ಕ ಪಿದಾಯರ್ದು ಬಂಡಿ ಒಯ್ಪಾರುಂಡು ವರ್ಷ ಗೊರ ಜಾತ್ರೆಗೆ ಮಾತ್ರ ಬೊಕ್ಕ ಮಲ್ಲ ಕಟ್ಸಾಲೆ ಮಲ್ಲ ಅಡ್ಡಾನ ಅಂದ್ ಬರ್ಪುಂಡು ಮುಗ್ಗ ಅವು ವರ್ಷ ಗೊರವನಿ ಬರ ಅವು ಅರಸುಲೆಗ್ ನಂಬಿಕೆ ಐಟ್ 60 ಅರಸುಲೆಗ್ ಆ ಮಲ್ಲ ಕಟ್ಸಾಲೆ ಮಲ್ಲ ಅಡ್ಡಾನ ಮುಗ್ಗ ಅವು ಅರಸುಲೆಗ್ ಮಾತ್ರ ಬೊಲ್ಲಿದ ಮುಗ್ಗಟ್ಟು ಬೊಕ್ಕದ ಅಸ್ರಾನೇರೆಗ್ ಗುತ್ತುದಾಕಲೆಗ್ ಬರ್ಕೆದಾಕಲೆಗ್ ಪೂರ ಇತ್ತಂಡ ಪಾಲೆದ ಮುಗ್ಗ ಉಂಡು ಎಂಕಲ್ಲ ಪಾಲೆದ ಮುಗ್ಗ ಆ ಪಾಲೆದ ಮುಗ್ಗ ಮೋನೆ ದೀದೆ ನಂಬಿಕೆ ಮಾತ್ರ ಇಲ್ಲ ಬೊಕ್ಕ ಬಾಕಿ ದಿನೊಟ್ಟು ಆ ಸೊತ್ತು ಬರ್ರೆಜ್ಜಿ ಓ ಅವು ಮೂಜಿ ಭಾಗ್ಯ ಮೂಜಿನೇ ಮೂವು ಬರ್ರೆಜ್ಜಿ ವರ್ಷಗೊರ ಜಾತ್ರೆಗೆ ಮಾತ್ರ ಬರ ಬಾಕಿ ದಿನೊಟ್ಟು ಅವೇ ನವನ ಬಾಕಿದ ಬಂಗಾರದ ಕರ್ಸಲೆ ಬಂಗಾರದ ಸಿರಿಮುಡಿ ಬಂಗಾರದ ಅಡ್ಡಾನ ಅವು ಪೂರ ಬಂಗಾರದನೇ ಉಂಟು ಬೊಲ್ಲಿದ ಅಡ್ಡಾನ ಬೊಲ್ಲಿದ ಕಡ್ಸಲೆ ಬೊಲ್ಲಿದ ಮುಗ ಅವು ಬಾರಿ ಮಲ್ಲ ಅವು ಅಡ್ಡಾನೆಲ್ಲ 2 ಜನ ಪತ್ತೋಡ ಆಪುಂಡು ಆತ ಮಲ್ಲ ಅವು ವರ್ಷ ಗೊರವಣಿ ಬಾರ ಅವು ಐಟ್ ಕಪ್ರ ಬಲಿ ಅಂದುಂಡು ಅರಸುಲೆಗೆ ಅವು ಅರೆಗೆ ಮಾತ್ರ ನಮಗೆ ಐಟ್ ಅವು ಮಾಡೋದು ಅಡೆಗೆ ಇದು ಮಲ್ಪುನು. ಇತ್ತೆ ವಿಶೇಷವಾದ 4 ನೇಮ ಪಂಡ ಅದೇ ಏಪಪುರ ಈ 4 ನೇಮ ನಡಪುಂಡು ನೆತ್ತ ಬಗ್ಗೆ ತೆರಿಪಾದು. ಜಾತ್ರೆ 17 ತಾರೀಕು ದಾನಿ ಮಲ್ಲ ಜಾತ್ರೆ ಅಂಡ 19 ತಾರೀಕು ದಾನಿ ಕುರ್ಸಂಬಿಲ ನೇಮ ದೈವಕ್ಕೂ ಕುರ್ಸಂಬಿಲ ನೇಮ ಅನ್ಪೇರು. ಒಂಜಿ ದಿನ ಜಾಗರ 18 ತಾರೀಕು ದಾಲೆಜ್ಜ ಅವಳು 19 ದಾನಿ ಮಧ್ಯಾಹ್ನ ಭಂಡಾರ ಬರ್ಪುಂಡು. ಮಧ್ಯಾಹ್ನ ಭಂಡಾರ ಬರ್ತದೆ ಬೈಯಾಡು ನೇಮ ನೇಮ ಬಂಡ ಕುರ್ಸಂಬಿಲ ನೇಮ ಬಂಡ ತುಲಾಭಾರ ಸೇವೆ ಬೊಕ್ಕ ವಾಕು ದೆಪ್ಪುನ ಬೊಕ್ಕ ಇರ್ನ ಒಂದು ತುಲಾಭಾರ ಬಂಡ ಕೆಲ ಪೆದ್ದುನ ಪಂತನಕ್ಲೆ ಬಂಜಿ ಬರಂದ ಇತ್ತನಕ್ಲೆಗೆ ಕಷ್ಟಗೂ ಮಾತ ಪಂತನವು ತುಲಾಭಾರ ಇಪ್ಪುಂಡು. ಬೊಕ್ಕ ಕೆಲವು ಮೆಗ್ಗಿ ಬಲೆ ನ್ಯಾಯ ಬೊಕ್ಕ ಜಾಗದ ನ್ಯಾಯ ಒಂದು ಪೂರ ಇತ್ತನ ವಾಕ್ ಪೂರ ಆದಿತ್ತಂಡ ವಾಕ್ ನಿವಾರಣೆ ಅವು ವಾಕ್ ದೆಪ್ಪುನ ದೈವಡನಿ ಅಂದ್ ಅವು ದೆಪ್ಪುನ ವಿಶೇಷವಾದ ನೇಮಲ ಉಂಡು ಅಂಚನೆ ದೇವೇರಣ ಸೇವೆ ಅತೆ ಈ ಬಂಡಿ ಸೇವೆ ಅದಿಪ್ಪು ಅತಂಡ ರಥೋತ್ಸವ ಅಂದ್ ಪನ್ಪ ಅತೆ ಇಂದು ಏರೆಗ್ ನಡಪುಂಡು ಬೊಕ ನೆತ್ತ ಕ್ರಮ ಎಂಚ ರಥೋತ್ಸವ ಪಂಡ ದೇವಗು ದೇವ ಬಲಿ ಪನ್ಪೆರ್ ದೈವಗು ದೈವ ಬಲಿ ಪನ್ಪೆರ್ ದೇವೇರ್ನ ಉತ್ಸವ ಪಂಡ ದೈವದ ಒಂಜಿ ಉತ್ಸವ ದೈವದ ಮೂರ್ತಿ ಬಲಿನ ಐತ ನಿಮ್ಮ ದರ್ಶನ ಪಾತ್ರೆ ಉಲ್ಲೇರ್ ಐಕಂದೆ ಆರ್ ಉತ್ಸವ ಮೂರ್ತಿ ಮಲ್ಪೇರು ಮೂರ್ತಿ ಬಲಿ ಮಲ್ತದೆ ಐರ್ದೊಕ್ಕ ರಥೊಟ್ಟ ಆಪುನ ದೈವ ಅವು ರಥೊಟ್ಟ ಆಯಿನರ್ದೊಕ್ಕ ಮೂಲು ಅವೇ ಪಾತ್ರೆ ಬತ್ತದ ನಡುಮಾನಿಚ್ಚಿಲ ಆಪುನು ನಡುಮಾನಿಚ್ಚಿಲ ಅದು ದೈವಗ್ ಒಂಜಿ ಸುತ್ತು ಬಲಿ ಬಲಿ ಉಂಡು ನೆತ್ತ ಬಂಡಿದ ಮಿತ್ತು ಕುಲ್ಲುದು ಐದೊಕ್ಕ ರಥೋತ್ಸವ ಆಯಕ ಬಂಡಿದ ಬಲಿ ಆಯಕ ಒಂದು ನಮ್ಮನ ಈ ಬಯಲ ಆಪುನು ಬಾಕಿದ ಪೂರ ಅಪಗ ವಿಶೇಷವಾದ ಪನೊಡು ನಿತ್ತಂಡ ಬೇತೆ ಕಡೆಟ್ ನಡಪುನ ಕಟ್ಲೆ ಇರ್ಲ ಮುಲ್ಪದ ಕಟ್ಲೆ ಒಂಜಿ ವಿಶೇಷ ಅತೆ ಇರ್ ಪಂಡರ್ ಮುಲ್ಪದ ಕಟ್ಲೆನ ಬೇತೆ ಕಡೆಟ್ ಮಲ್ಪೆರೆಜ್ಜಿ ಪುದರ್ ಮಾತ್ರ ಪಣೋಲಿ ಅತೆ ಅಂಚ ಅದು ಇಂದು ಒಂಜಿ ಕಟ್ಟೆ ಒಂಜಿ ವಿಶೇಷ ಐಟ್ಲ ನಮ್ಮ ತೂಯಿನ ಮಟ್ಟಡು ಪಡ್ಯಾರ ಬೆಟ್ಟು ಕ್ಷೇತ್ರದ್ದು ಆ ಒಂಜಿ ಬಸವಗ್ ಒಂಜಿ ದರ್ಶನ ಬರ್ಪವನ ಒಂಜಿ ವಿಚಾರಲ ಉಂಡು ಅತೆ ನೆತ್ತ ಬಗ್ಗೆ ಒಂತೆ ತೆರಿಪಾದ ಕೊರ್ಲಿ ಧಾರವಾಡ ಬಸವಗ ಮಂಡ ಬಾಕಿ ಕಡೆಟ್ ಬಸವನಕ್ಲು ಉಳ್ಳೇರು ಕಂಡಾ ಬಟ್ಟಕ್ಕೆ ಉಂಡು ತಿಬಾರಡು ಉಂಡು ಬೊಕ್ಕ ಕೆಲವು ಕಡೆಟ್ ಕೆಲವು ಕ್ಷೇತ್ರ ಉಳ್ಳೇಡು ಮಾತ ಉಂಡು ಆಂಡ ಮೂಲು ಪಂಡ ಮುಲ್ತನೆ ಒಂಜಿ ದುಂಬುರ್ದೆ ಆ ದೈವಗು ಹೊಸಯಾಪುನ ದೈವಗು ಹೊಸಯಾಪುನ ಅಂಡ ಬಂಡಾರ ಬಣ್ಣಗಲ ಐಕಲಂಚನೆ ಸುರುತಾನಿ ಕಲಶ ನೀರು ಮೈತಿದ ಐಕ್ ಬಸವಗಲ ಐಕೆಲ ಹೊಸತ ಡ್ರೆಸ್ ಉಂಡು ವರ್ಷ ವರ್ಷ ಆ ಡ್ರೆಸ್ ಪೂರ ಪಾಡ್ದಾಯಕ ಅವು ಬಂಡಾರ ಬಣ್ಣಗ ಕೊಡಮಂದಾಯನ ಮುಕ್ಕಾಲ್ದಿಲ ಬಸವೆಲ್ಲ ಪಲ್ಲಕ್ಕಿ ಬರೋಡು ದುಂಬು ಸಾನದ ಒಂಜಿ ಸುತ್ತು ಬತ್ತದು ಎದುರು ಬತ್ತು ಉತ್ತರ ಉಂಡು ಅವು ಎಂಚ ಬರ್ಪುನೊಂದು ಪಂಡ ಅವು ಐಕೆ ನಮ್ಮ ನರಮನಿ ಪಂಡ ಗೊತ್ತಾವಂದು ಅವು ಬಸವೆ ಆ ಮುಟ್ಟುಡು ಸಾಧಾರಣ ಒಂಜಿ ಸಾಧಾರಣ ಮುಟ್ಟುಡು ಪಿರಮಿಡ್ಲ ಅಮ್ಮಡಿ ಜಪ್ಪನ ನೆಟ್ಲ ಅವು ಇಂಚ ಉಂಡು ಚಡವು ಆ ಚಡವುಡು ಬಾ ಇತ್ತೆ ಒಂದು ಜವಾನಿ ಬೋರಿ ಇತ್ತೆದ ದುಮ್ಮದ ಪ್ರಾಯದ ಬೋರಿಲ ಆ ಪೊರ್ತುಡು ಒಂಜಿ ಭಾರಿ ಪಾರ್ ಬರ್ಪುನ ಪಾರ್ದೆ ಬರ್ಪುನ ಮಿತ್ತ ಅಂಗನೋ ಬತ್ತು ಒಂಜಿ ಸುತ್ತು ಬತ್ತದು ಮುಲು ಎದುರು ಬತ್ತು ಉತ್ತರ ಉಂಡು ಐದು ಪೂರ ಬಾಕಿದ ಪಲ್ಲೆಕ್ಕಿ ಕಿನ್ನಿಶ ಅಂದಾಕ್ಲು ಪೂರ ಬರ್ಪೇರು ಈ ನೇಮೋಡು ಜಿಟಿಗೆ ಪತ್ತೊಂದು ಪೋನಗ ಒಂಜಿ ಸುತ್ತು ಬನ್ನಗ ನೆಕ್ ಭಯಂಕರ ವಸಾಯ ಆಪುನ ವಸಾಯದ ಐಕ್ ಅಡಿ ಅಡಿಕಾರ ತಪ್ಪುನ ಮುಟ್ಟಾಪುಂಡು ಬೊಕ್ಕ ದೈವ ಐಕ್ ಕೈದೀದು ಐಕ್ ಪೂ ಪೂರ ಪಾಡ್ದೆ ಕಡೆಗೆ ತಂಡಾಪುಂಡು ಅಂಚೆನೆ ನಾಲ್ ನೇಮೊಗುಲ ಬರೋಂಡು ಇತ್ತೆ ಆಟಿದ ಕೋಲ ಅಂದ್ ಮನ್ಪೇರು ಆಟಿದ ಕೋಲ ಪಂಡ ಸೋನ ಸಂಕ್ರಾಂತಿ ದಾನಿ ಆಪುನವು ಐರ್ದೊಕ್ಕ ಒಂಜಿ ಸೋನೋಡೆ ನಾಲೇರು ಮಾದಾದ ಕೋಲ ಅಂದ್ ನಾಲೇರು ಮಾದವನ ಬಂಡ ಅವು ಬೊಟ್ಟದ ಪಾದೆ ಅಂದ್ ಉಂಡವಳು ಅವಳು ನಾಲೇರು ಮಾದವನ ಕ್ರಮ ಅವು ಅರಸುಲು ಅರವದ ಅರಸುಲು ನಿರುಪು ಕಡಪುರುಡು ಆ ನಿರುಪು ಬತ್ತದು ಅವಳು ಇಣಿತ ದಿನ ಬೊಲ್ಪುಗು ನಿರುಪದ ಪ್ರಕಾರ ಅವಳು ಒಂಜಿ ನಾಗದೇವರಿಗೆ ಒಂಜಿ ತಂಬಿಲ ಕೊಡಮಂದಾಯಗ ಒಂಜಿ ಪರ್ಬ ಮಲ್ತದೆ ಐರ್ದೊಕ್ಕ ಬೊಟ್ಟದ ಪಾದೆಡು ಸಾ ಒಂದು ಪಂಚಾಂಗ ತೂದು ಬಂಡಾರ ಜಪ್ಪರ ಒಂಜಿ ಗಲಿಗೆದಿಗೆ ಅಂದ ಐರ್ದೊಕ್ಕ ಮೂಲು ಬೈ ನೇಮ ನಮ್ಮ ಪಡ್ಯಾರ ಬೆಟ್ಟಡು ಅಂಚಿನ ನಾಲ್ ನೇಮೋಗ್ಲ ಈ ಬಸವೆ ಮಾತ್ರ ಬರ ಉಂಟು ಬಸವೆ ಬಸವೆ ನಾಲ್ ನೇಮೋಗ್ಲ ಬರ ಉಂಟು ಪ್ರಧಾನ ಪ್ರಧಾನ ಈ ಬಸವಗ್ ಒಂಜಿ ಪ್ರಧಾನ ಸ್ಥಾನ ಅದೇ ಪನೊಳಿ ಅತೆ ಅತೆ ಅಂಚಾದಿಪ್ಪುನಗ ವಿಶೇಷವಾದ ಅವು ಒಂಜಿ ಕಟ್ಲೆದ ಬಗ್ಗೆಲ ಪಂಡರ್ ಅತೆ ನನ್ನ ಬೇತೆ ಕಟ್ಲೆ ಪಂಡ ವಿಶೇಷವಾದ ಅಲ್ಪ ಬೊಂಡ ಅತೆ ಬೊಂಡದ ಪರಕ್ಕೆ ಭಾರಿ ಒಂಜಿ ವಿಶೇಷ ಅಂದೆ ಪನೊಳಿ ನೆತ್ತ ಬಗ್ಗೆ ಒಂತೆ ತೆರಿಪಾದ ಕೊರ್ಲಿ ಮತ್ತೆ ಬಾಕಿ ಕೊಂಡಿಟ್ಟು ನಮ್ಮ ಒಂಜಿ ಒಂಜಿ ಪೂತ ಪೂಜೆ ಮಲ್ಪಾಬ ಇಂಚ ಪೂರ ಕಾರ್ತಿ ಪೂಜೆ ಮಲ್ಪಾಬ ದೇವಸ್ಥಾನ ಒಡ್ಲಿ ಪೂಡ ಪಡ್ಡಾರ ಬೆಟ್ಟ ಕೊಣಮಂದ್ಯಾಗ ಬಂಡ ರಡ್ಡು ಕೈ ಕಾನಿಗೆ ಪಾಡ್ಪ ಬಂಡ ಒಂಜಿ ಭಾರಿ ಮಲ್ಲ ಕೊಣಮಂದ್ಯಾಗ ಒಂಜಿ ಅವನು ಗಗ್ಗರ್ ತೆಚ್ಚಿಡು ಬೊಂಡ ಪಾರ ಇಜ್ಜಿಂಡಲ ಪೇರು ಬೊಂಡಗುಲ ಅವನು ಐನೇ ಬೊಂಡ ಕೊರ ಕೊಣಮಂದ್ಯಾಗ ಬೊಂಡ ಬಂಡ ಐನೇ ಕೊರ ಬೊಕ್ಕ ಕೈಗಾನಿಗೆದ ಬೊಂಡ ಕೊಣಮಂದ್ಯಾಗ ಕೇನ್ ವ್ಯಾಪಕ ಬಟ್ಟಿ ಬಟ್ಟಿ ಕೊಣತ್ ಕೊರ್ಪೇರು ಕೊಣಮಂದ್ಯಾಗ ಇವತ್ತು ಬೋರ್ಡ್ ಆತು ಕೊಣಮಂದ್ಯಾಗ ಬಟ್ಟಿಡ ಕೊಣ ತೀಪೇರು ಅಂಚ ಐನ್ ದೇವತನಾರ ಈ ಬೊಂಡ ಬಂಡ ಅವನು ಮಾರಾಟ ಮಲ್ಪರ ಇಜ್ಜಿ ಅವನು ಇತ್ತೆಲ ಅಂತ ನೇಮ ಮಲ್ಪವನಾರು ಆರು ಇನಿಗ್ಲ ಇನ್ನು ಮಾರಾಟ ಮಲ್ಪುಜೆರ್ ಏರು ಬತ್ತ ಬರ್ಪೇರ ಮನದ ನೇಮ ಪಿರಿನಾಡ್ದೊಕ್ಕ ಪೂರ ಕೊರ್ಪೇರು ಪೂರ ಹಾಕ್ಲಿಲ್ಲ ಕೊರ್ದೇ ಕೊರ್ ಮುಗಿಪೇರು ಬೊಕ್ಕ ದುಡ್ಡು ಗುಂಚ ಮಾರಾಟ ಮತ್ತ ಮಾಲ ಮಲ್ಪರೆ ಅಂಚದ ಬೊಂಡದ ಪರಕ್ಕೆ ಭಾರಿ ಒಂಜಿ ಪವಿತ್ರ ಅಂದ್ ಏತೋ ಜನತ ಕಷ್ಟೋಗು ಪೂರ ಪರಕ್ಕೆ ಪಂಡ ಕೈಕಾನಿಗೆ ರಡ್ಡು ಪಾಡ್ಬೆ ಪಂಡ ಮಲ್ಲ ಪರಕ್ಕೆ ಪಂಡ ಪಾಪ ದಕ್ಲೆ ಪೂರ ರಡ್ಡು ಬೊಂಡ ಪಾಡ್ಬೆ ಪಂಡ ಒಂಜಿ ಮಲ್ಲ ಪರಕ್ಕೆ ಬಸ್ಸು ತಕ್ಕಲ್ ನಂಚೇನಿ ದಿನತ್ತ ದಿನ ಬಸ್ಸುಗು ಅಲ್ಪ ಪೋಪುಂಡು ಭಾರಿ ಬೊಂಡ ಬೂರುಂಡು ಅಲ್ಪ ಆ ಬೊಂಡ ನಂಚೇನಿ ದಿನತ್ತ ದಿನ ಬೊಂಡ ದೆಪ್ಪುವೇರು ಹಾಲಾವರ ಬುಡುಪುಂಜಿ ಎಡ್ಡೆ ಒಂದು ಮಲ್ಪೇರು ಐನು ಕೆಲವು ಲಾರಿ ದಾಖಲೆ ನಂಚೇನಿ ಪೋನಾಗ ಅಕಲಿಗೆ ಬಾಜೆಲ ಆಪುಂಡು ಅಲ್ಪ ನಾಲ್ಕು ಕಲ್ಲು ದಕ್ಕಬೇರು ಅಲ್ಪ ದೈವ ಕೊಡ ಬಂದಾಗ ಎಂತ ಬೊಂಡ ದೆಪ್ಪು ಅಂದ್ ಸ್ಕ್ರೂ ಡ್ರೈವರ್ ಒಟ್ಟೆ ಮಲ್ಪೇರು ಪರ್ಪೇರು ದಾಲ ದೈವ ದಾಲ ಒಂದು ಮಲ್ಪುಜಿ ದೈವ ನಾಲ್ಕು ಕಲ್ಲು ಬಾರ್ದು ಹೋಗ್ಪೇರು ಅಕ್ಲು ಬಡ ಹೋಗುಂದು ಮಲ್ಪನ ಅಂಚಾದ ದೈವ ಪೂರ ದಾಲ ಮಲ್ಪುಜಿ ಇನಿಗ್ಲ ನಮ್ಮನ ಶಿವರಾತ್ರಿಗೆ ಬೊಂಡ ಮತ್ತೆ ಕಂಡು ಬೇರೆ ಕೆಲವು ಪಡ್ಡೆರ ಬೆಟ್ಟಡು ಇನಿ ಮುಟ್ಟ ಬೊಂಡ ಕಂಡಾಡು ಓವೆ ಕಂಡಾಡು ಅವು ಒಂಜಿ ದೂರ ದೇತನಾರಿಜ್ಜಿ ಕೊಣ ಬಂದೆ ಇನಿಗ್ಲ ದೇತನಜ್ಜಿ ದಾವಣ ಬಂಡಿ ಒಯ್ಪರ ಜವನೇರು ಗಟ್ಟಿ ಅವಡು ಐಕೆ ಬಣ್ಣಂಗಾಯಿ ದೆತ್ತನ ಆಯ್ತಾ ಪರಕ್ಕೆ ಅವನಿಗೆ ಕೊಣ ಬಂದೆ ಗೆತ್ತನಜ್ಜಿ ಗೆತ್ತನಜ್ಜಿ ಅವು ದಾವಣ ಇಂಕ್ ಬಂಡಿ ಒಯ್ಪರ ಜನ ಬೋಡು ರಥ ಒಯ್ಪರ ಜನ ಬೋಡು ಗಟ್ಟಿ ಅವಡದೆ ಐಕೆ ಅಲ್ತ ಒಂಜಿ ಪರಕ್ಕೆ ವಿಶೇಷ ಬಂಡ ಅವೇ ಬೊಂಡದ ಒಂಜಿ ಪರಕ್ಕೆ ಏರ್ ಕಂಡ ಶಿವರಾತ್ರಿ ಕಂಡಿರ್ನಲ್ಲ ಅವು ಪರಕ್ಕೆ ಅವ್ಳು ಕೊಣ ಬಂದೆ ದೆತ್ತನಜ್ಜಿ ಅವು ಒಂಜಿ ಭಾರಿ ವಲ್ಲಂಜಿ ವಿಶೇಷ ಬೊಕ್ಕ ಇನ ಬಂಡ ಮಾಕಿ ಕಡಿಟ್ಟು ನಮ್ಮ ಮುಕ್ಕಲ್ ದಿನಕ್ಲು ಉಳ್ಳೇರು ಈ ಮುಕ್ಕಲ್ ದಿನಕ್ಲೆಗ್ ನಮ್ಮ ಮುಕ್ಕಲ್ ದಾರಂದು ಅನ್ಪ ಕೆಲವು ಮುಕ್ಕಲ್ ದಿನಕ್ಲಿಗೆ ಅವಳು ಒಂಜಿ ದೈವದ ಒಂಜಿ ಪುದಾರ್ ಉಂಡು ಬಿರ್ನಲ್ವ ಅಂದ್ ಮುಕ್ಕಲ್ ದಿನ ಲೆಪ್ಪರ ಬಿರ್ನಲ್ವ ಅಂದ್ ದೈವ ಬಣ್ಣಗನಿ ಮುಕ್ಕಲ್ ದಿನ ಅಂಚ ರೂಪಡು ಬಿರ್ನಲ್ವ ಅನ್ಲೆ ಬೆಲು ಬೆರಿ ಬತ್ತೊಂದು ಬೈದನ ಅಂದ್ ಮನ್ಪುನ ಅಂಚ ಅಚೆ ಅಂಚಾದ ಆ ಪುದರ್ ಆ ಪುದರ್ಡೆ ಲೆಪ್ಪು ಇನಿಗಲ ಅಂಚನೆ ಮುಕ್ಕಲ್ ದಿನಲೆ ಅವು ಕೊರ್ಲೆ ಅಂದ್ ಪಂಡ್ರೆ ಅತ್ತು ಬಿರ್ನಲ್ವ ಅಂದ್ ಬಿರ್ನಲ್ವ ಅವು ಕೊರ್ಲೆ ಉಂದು ಕೊರ್ಲೆ ಇನ ಕೇಂದ್ರ ಎತ್ತನ ಅಂಚ ಪುದಾರ್ ಐಕೊಂಜಿ ದೈವ ದೈವದ ಪುದಾರ ಅಂಚ ಅವೇ ಪುದಾರ್ ನೆಕ್ಲು ನನಜಿಗಳ ಟೆಂಕುಲ್ ಪಂಡ್ರೆ ಇಜ್ಜಿ ಅವನು ಮುಕ್ಕಲ್ದಾರೆ ಅಂದ್ ಲೆಪ್ಪರ ಸಾಣದ ಕಟ್ಟಡ ಮುಕ್ಕಲ್ದಾರೆ ಅಂದ್ ಅನ್ಪೇರು ಅಂಚ ಅದೇ ಅಂಚಾದ ಇಪ್ಪುನಗ ಕೊಡಮಣಿ ತಾಯಿ ಪನ್ಪಿನ ಶಕ್ತಿ ಒಂಜಿ ಭಾರಿ ಒಂಜಿ ಶಕ್ತಿ ಅತೆ ಅವೆತ ಬಗ್ಗೆ ರಡ್ಡ್ ಪಾತೆರಣ ಇಜ್ಜಿ ಅತೆ ಅಪಗ ಕೊಡಮಣಿ ತಾಯನ ಹುಟ್ಟು ಅಂಚನೆ ಕೊಡಮಣಿ ತಾಯಿ ಬತ್ತಿನಂಚಿತ್ನ ಹಿನ್ನೆಲೆ ಅವೇ ಒಂಜಿ ವಿಶೇಷತೆ ಉಂಟು ಅತೆ ಐನ ಬಗ್ಗೆ ಒಂಜಿ ಎಲ್ಲಿ ಎಂಕ್ಲೆಗ್ ತೆರಿಪಾದ ಕೊರ್ಲಿ ಕೊಡಮಂದೆ ಬೈದನ ಜಾಗ ಬಂಡ ಪೆರಿಯ ಬಡಕ ಗಂಗೆ ಹಿಡ್ದು ಬತ್ತದು ನಮ್ಮನ ಗುಂಡೀರಿ ಗುಡಂಗೆ ಅವಳು ನಮ್ಮನ ಸುರೂತ ಬಲಿಗೆ ತೊಂದ ಗುಂಡೀರಿ ಗುಡಂಗೆ ಇಟ್ಟಾರ ಆಚೆ ಮೂರ್ತದ ಬಲಿಗೆ ತೊಂದು ಅಲ್ತಿರ್ದು ಅಂಗಾರ ಕರಿಯ ಬಜೀರ ಕಲ್ಲು ಕುಡಮಣಿ ಬರಿಕೆ ಬರ್ಪುನ ಕುಡಮಣಿ ಬರಿಕೆ ಮೂಲ್ಯ ಕೊಂಡೆ ಅಲ್ವೇ ಬಿರ್ನಾಲ್ವೆ ಅಂದ್ ಪೇರು ಅವಳು ಕೊಡಮಂದಾಯಗ್ ಚಾವಾಡಿ ಇಪ್ಪುಂಡು ಚಾವಾಡಿ ಬತ್ತದು ಐದು ಸಾನಗೆ ತೊನ್ನ ಆ ಸಾನ ಮತ್ತು ಅವ ಇನಿಗ್ಲ ಉಂಡಲ್ತ ಸಾನ ಒಲ್ಲ ಬಾರಿ ಪಿಲಿ ಪೂರ ಉಂಡು ರಡ್ಡು ವರ್ಷ ನೇಮ ಆಪುನ ಒಂಜಿ ವರ್ಷ ಪರ್ವ ಒಂಜಿ ವರ್ಷ ನೇಮ ರಡ್ಡು ವರ್ಷ ನೇಮ ಆಪುಂಡು ಅವುಲ್ಲ ಅಂಚೆನಿ ಇರ್ನ ಸುದ್ದೆ ಬರಿಟ್ಟನೆ ಕೊಡಮಂದಾಯನ ಉಂದು ಬಾರಿ ಅಡೆ ಪೋಪುನಾನಿ ಬಾರಿ ಒಂಜಿ ಪೋಡಿಗೆ ಆಪುಂಡು ನಮಕ್ ಅಲ್ತ ಪಿಲಿಲ ಬಾರಿ ವಿಕೃತವು ಮುಲ್ತ ಪಡ್ಡೆ ರಟ್ಟದಲಕತ್ತ ಒಂಜಿ ಬಾರಿ ಒಂಜಿ ನಮ್ಮ ತೂನಗಡ ಒಂಜಿ ವಿಕೃತ ಆಪುಂಡು ಬಾರಿ ಒಂಜಿ ಪವಿತ್ರವೇನ ಜಾಗವು ಕೊಡಮಣಿ ಬರಿಕೆ ಅಂದು ಅವುಲ್ಲ ಅಂಚೆನಿ ಒಕ್ಕೆಲಿಜ್ಜಿಯರ್ಲ ಅವಳು ಕೊಡಮಂದಾಯನ ಮೂಲ ಸಾನ್ನಿಧ್ಯ ಬಂಡವಲೆ ಮಂಚವದ ಮಿತ್ತು ಕಂಚಿದ ಮಂಚವದ ಇದು ಆ ಕಾಲೋಡು ಬಲಿ ಕೊರ್ತಿರಿಗೆ ಕೊಡಮಂದಾಯ ಅಲ್ಲಿ ತುರ್ತು ಬೊಕ್ಕ ಜಂತ್ರಮಲೆ ಬಾಕ್ಯಾರ ಪೋಪುನ ಕೊಡಮಂದಾಯ ಜಂತ್ರಮಲೆ ಬಾಕ್ಯಾರ ಬಂಡ ಇತ್ತ ಪಡ್ಯೋಡಿ ಗುತ್ತು ಬಂಡ ಉಂದು ಉಂದು ಚ ಜಂತ್ರಮಲೆ ಬಾಕ್ಯಾರ ನೆಟ್ಟು ಪಿಲಿ ಕೈಕಾಂಜ ಒಪ್ಪ ತಪ್ಪ ಮೇರ್ಪಾದನ ಜಾಗ ಸತ್ಯದ ಜಾಗ ಬಂಡ ಅವು ಬಂಡ ಒಂಜಿ ಮೂಲಸ್ಥಾನ ಒಂದೇ ಪನೋಲಿ ಪಡ್ಡೆ ರೊಟ್ಟದ ನಮ್ಮ ಕೊಡಬಂದೆ ಒಂದು ಸತ್ಯ ಕಾರ್ಣಿಕ ಧ್ವಜಪಾದನ ಜಾಗ ಅವಳು ಪಿಲಿ ಪೆತ್ತ ಮುಂಗುಲಿ ಉಂದು ಪೂರ ಅಲ್ಪ ಗೊಬ್ಬುದನ ಜಾಗ ಅವಳು ಭಾರಿ ಮಲ್ಲ ಒಂಜಿ ಖಂಡ ಉಂಡು ಆ ಖಂಡೊಗೆ ಎನಿಗಲ ದಪ್ಪುನ ಗಾಡು ಐಕ್ ಅಂಬಿ ಬೊಕ್ಕ ಒಂದು ಮತ್ತು ದಾಲಜ್ಜಿ ದಪ್ಪುನಗಂದು ತೊಟ್ಟೆಗಾಟ ದಪ್ಪರಗೆ ಭಾರಿ ಒಂಜಿ ಸೂತಕ ದಕ್ಕಲ ಖಂಡೋ ಜಪ್ಪರೆಜ್ಜಿ ಜೋಡು ಪಾಡೊಂದು ಪಾರೆಜ್ಜಿ ಉಬ್ಬ್ಯಾರೆಜ್ಜಿ ಆ ಭಾರಿ ಒಂಜಿ ಜಾಗ್ರತೆ ಕಂಡ ಬಾಕಿಯಾರಿಗೆ ಭಂಡಾರ ಜಪ್ಪನಾಗ ಐಕ್ ಬಾಕಿಯಾರಿಗೆ ಜತ್ತದು ಬೊಕ್ಕ ಪಾರ ಭಂಡಾರ ಮತ್ತೊಂದು ಪಾರ ಅವು ಭಾರಿ ಮಲ್ಲ ಜಂತ್ರ ಮಲ್ಲ ಬಾಕಿಯಾರಡು ಅವು ಒರಿಯಾನ ತರೆ ಹಿಡ್ದು ಒರಿಯಾನ ತರೆಕ್ ನೇಮ ಆಪುನ ಧಾರವಾಡ ದುಂಬುದ ಒಂಜಿ 12 ವರ್ಷ ಆಂಡಿತ್ತ ಅದು 12 ವರ್ಷ ಕರೀನಿ ಅವನು ನೇಮ ಆಂಡ್ ಜಂತ್ರ ಮಲ್ಲ ಬಾಕಿಯಾರ ಗುರ್ಜಿ ಕೂಟುದು ತರ್ಮ ನೇಮ ಅವು they ಸರಪಾಡಿ ದೇಜಪ್ಪ ಬಾಚೆಗೆರೆ ಆರು ಕಟ್ಟದನ ಅಪ್ಪಗೆ ಒಂಚೂರು ಎಲ್ಲೆ ಒಳ್ಳೆ ಅಂಚ ಅಪ್ಪಗ ಆರು ಕಟ್ಟದನ ನೇಮ ಅವು ಬಂಡ ಭಾರಿ ವಿಶೇಷ ಜಾಗ ಅವು ಒರೋಣಿ ಜಪ್ಪರಗೆ ಬೊಕ್ಕ ಒಂಜಿ ಸೊತ್ತು ಒರಿಂಡ ಪಿರ ಬರ್ರ ಇಜ್ಜಿ ನೇಮ ಅದೇ ಪಿರ ಬರ ಒಂಜಿ ನಮನ ಒಂದು ಅನ್ಪೇರತ್ತೆ ನಮನ ನಡವಲಿಂದು ಅವೇ ರೀತಿ ನಡವಲಿದ ಕ್ರಮನಿ ದಾವಣ ಅವಳು ಕೊಡಬಂದನ ಒಂಜಿ ಬಯತದ ಅಲ್ಪ ಒಂದು ಆತನ ಜಾಗ ಅವು ಅಂತ ಅಂಚ ಭಾರಿ ವಿಶೇಷದ ಅವು ಕಂಡ ಅಲ್ತಿರ್ದು ಬೊಕ್ಕ ನಮನ ಪಡ್ಡಾರ ಬೆಟ್ಟವು ಕೊಡಬಂದೆ ಬರ್ಪುನ ಅತೆ ಅಂಚ ಅಪಗ ಅವೊಂಜಿ ಆ ಪವಿತ್ರ ಸ್ಥಾನ ಅತೆ ಆ ಒಂಜಿ ಪವಿತ್ರ ಸಾನ್ನಿಧ್ಯ ಇನ್ನಿಕ್ಲ ಕಳೆ ಕಾರ್ಣಿಕ ಪನ್ಪಿನ ಭಾರಿ ಒಂಜಿ ವಿಶೇಷ ಅತೆ ಅಪಗ ಅಲ್ಪಡ್ದ ಬೊಕ್ಕ ಪಡ್ಯಾರ ಬೆಟ್ಟು ಸಾನಗ ಬರ್ಪುನ ಅಂಚ ವಿಶೇಷವಾದ ಇತ್ತೆ ಪಡ್ಯಾರ ಬೆಟ್ಟು ಸಾನಗ ಭಂಡಾರ ಬರ್ಪುನ ಕ್ರಮ ಅತೆ ಅವು ಭಂಡಾರ ಬರ್ಪುನೆ ಒಲ್ತು ದಾನೆ ದಾಯ್ತ ಐತ ಬಗ್ಗೆ ಅಂತ ತೆರಿಪ ಅದು ಕೊರ್ಲಿ ಪಡ್ಯಾರ ಬೆಟ್ಟೋಡು ಭಂಡಾರ ಬಂಡ ಪಡ್ಯೋಡಿ ಗುತ್ತೊಂದುಂಡು ಪಡ್ಯೋಡಿ ಗುತ್ತ ಅಲ್ತ ನೇಮ ಮಲ್ಪವನಾರು ಆರನ ಎಂಗಲು ನೇಮ ಕಟ್ಟುನಾಗ ಎಂಕಲು ಪಡ್ಯೋಡಿ ಗುತ್ತು ಬಾರಗ ಅಂದ್ ಮಂತ್ರ ಇಂಚ ಕಂಚಿ ಪೋಣಿ ಅಲ್ಲಂದು ಆರ ಪೋದಾರು ಆರು ಪಡ್ಯೋಡಿ ಗುತ್ತದಾರು ಅವಲ್ತು ಭಂಡಾರ ಜಪಡ ಒಂದು ಆರು ಬರ್ಪೇರು ಆರು ಮೂಲು ಬತ್ತದು ಭಂಡಾರ ಸಾನದಾಡೆ ಬರ್ಪುಂಡು ಮೂಲು ಬತ್ತದು ಭಂಡಾರ ಕೆರ್ಪುಣ ಒಲ್ತು ಪಡ್ಯೋಡಿ ಹಿಡ್ದು ಆ ಪಲ್ಲೆಂಕಿ ಪಕ್ಕಿ ನಿಷ ನೆಟ್ಟು ಮತ್ತು ಭಂಡಾರ ಬಿರ್ದಾವಲಿಡು ಬರ್ಪುಣ ಸಂಕ್ರಾಂತಿ ಆಂಡಿ ಸಮೇತ ಅಂಚೆನಿ ಭಂಡಾರ ಬತ್ತದೇ ಮೂಲು ಸಂಕ್ರಾಂತಿ ಪೂರ ಆಪುಣ ಬಾಕಿ ಗಡಿಟ ಖಾಲಿ ಸಂಕ್ರಾಂತಿ ಬಂಡದಾಲ ಇಂಚ ಭಂಡಾರ ಬತ್ತದಾಲತ್ ದರ್ಶನ ಉಂಡು ಮುಲ್ಲು ಪೂತ್ತ ಪೂಜೆ ಉಂಡು ಹಣ್ಣುಕಾಯಿ ಉಂಡು ಪೂರ ಪೂರ ಪರಕ್ಕೆ ಪೊರಗೆ ತೊನ್ನ ಪುಂಡಿ ಪರವ ಪಾನ ಬಾಕಿ ಸಂಕ್ರಾಂತಿ ಅಲ್ಲ ಉಂಡು ಅಂಚ ಮೂಲು ಪಡ್ಡರ ಬೆಟ್ಟು ಭಂಡಾರ ಬತ್ತದು ಮೂಲು ಓಮ ಸುತ್ತಿಗೆ ಪೂರ ಅದು ಬೊಕ್ಕ ಸಂಕ್ರಾಂತಿ ಕಟ್ಲೆ ಆಪುಂಡು. ಅಪಗ ವಿಶೇಷವಾದ ಅವ್ಲ ಒಂಜಿ ಕಟ್ಲೆ ಅತೆ ಒಂಜಿ ಸಂಕ್ರಾಂತಿದ ದಿನಮಾನಟ್ಲ ಒಂಜಿ ಭಂಡಾರ ಅತೆ ಅಗುತ್ತದ ಇಲ್ಲ ಬತ್ತದು ಈ ಜಾಗೆ ಮಣ್ಣಿಡು ಬತ್ತದು ಆ ಸೇವೆನು ಮಾತ ಆಪುನ ಚಿತ್ತ ಒಂಜಿ ಪೊರ್ಲು ಅತೆ ಅಂಚಾದಿಪ್ಪುನಾಗ ಇಂದು ಒಂಜಿ ಈತ್ ಕಟ್ಟುಪಾಡ್ಲು ಅತೆ. ಅಪಗ ನಿಕ್ಲು ಆ ಪಡ್ಯಾರ ಬೆಟ್ಟು ಸಾನಡು ಕೊಡಮಣಿತ್ತಾಯನ ಚಾಕ್ರಿ ಮಲ್ಪೊಡೊಂದಿತ್ತಿನ ನಿಕ್ಲ ಪರಂಪರೆ ಹಿಡ್ದು ಬತ್ತಿನ ಅತೆ. ಅಪಗ ನಿಕ್ಲೆಗ್ ಇಪ್ಪುನಂಚಿತ್ತನ ಅಲ್ಪ ಕಟ್ಟುಪಾಡು ಅತನ ನಿಕ್ಲೆಗ್ ಒಂಜಿ ಪಾಲನೆ ಮಲ್ಪೊಡಾಯನಂಚಿತ್ತನ ನೀತಿ ನಿಯಮ ದಾಲ ಇತ್ತಿನ ತೆರಿಪಾದ ಕೊರ್ಲು. ಅವ್ಲು ನೇಮ ಕಟ್ನ ವಂಡ ಬಾ ಒಂಜಿ ಬಾಕಿ ಕಡೆ ಇಟ್ಟದ ಲಕ್ಕತ್ತೆ ಎಂಕ್ಲೆ ಅವ್ಲು ಎಂಕ್ಲೆ ಮೊಬೈಲ್ ಪೂರ ಇಂಚ ಕೊನವಾರೆಜ್ಜಿ ನೇಮ ಕಟ್ನ ಒಂಜಿ ವಾರ್ನಿಂಗ್ ಉಂಡು ಎಂಕ್ಲೆಗ್ ದ వంಡ ಭಂಡಾರ ಬತ್ತಿನದಕ್ಕೆ ಮೊಬೈಲ್ ಮುಟ್ರ ಇಜ್ಜಿ ಬೊಕ್ಕ ಎಂಕ್ಲು ಬರ ಒಂದು ನೆಕ್ಕೆ ನಮ್ಮನ ಬಾಕಿದ ಐಕದಲ್ಲ ಎಂಕ್ಲು ಒಯ್ಕಲ ಒಂದಿಜ್ಜಿ ಅಣ್ಣ ಭಾರಿ ಒಂಜಿ ಜಾಗೃತಿ ಎಂಕ್ಲ ಪಿರಾಡಿತ್ತು ನಕಲ್ ಅಂಚೇನಿ ಭಾರಿ ದೈವದ ನೆಟ್ ಅಂಗಿದ್ದೆತ್ತದು ಭಾರಿ ಕ್ರಮ ಅವು ಅಂತ ಸಿರಿಮುಡಿ ಪೂರ ಭಾರಿ ಅಲ್ತ ಬಂಗಾರದ ಅತ್ತೆ ಪೂರ ಭಾರಿ ವಿಶೇಷ ಅತ್ತೆ ಐನು ಪೂರ ಕಟ್ಟುನಕಲ್ ಅಂಚೇನಿ ಪೂರ ಅಂಗಿ ಪೂರ ದೆತ್ತದು ಉಲಾಯ್ ಬರ್ಪುನಲ್ಲ ಅಂಚೇನಿ ಅಂಗಿ ಪೂರ ದೆತ್ತದು ಉಲಾಯ್ ಬರೋಡು ಎಂಕ್ಲು ಬಂಡ ಬರ್ಪುನ ಅಂಗ ಕಡಿಯೇ ಬೇತೆ ಉಂಡು ದೈವದ ರಡ್ಡು ಕಡ್ಡಿ ಉಂಟು ಒಂಜಿ ದಾರಂದು ಎದುರುಂಡು ಬಾಕಿಲ್ ಬರ ಬೊಕ್ಕೊಂಜಿ ಕಂಡಿ ಉಂಡು ದೈವದ ದೃಷ್ಟಿ ಪಿದಾಯಿ ಪೋರ ಅವೇ ದಿಷ್ಟಿದ ನೆಟ್ ಕಂಡಿಡು ನೇಮ ಕಟ್ಟುನಕ್ಲಿ ಎಂಕುಲ ಇಟ್ಟೆ ಪೋವಾರ ನೇಮ ಕಟ್ಟುನಕ್ಲಿ ನೇಮ ಕಟ್ಟದ ಬೊಕ್ಕ ಈ ಎದುರದ ಬಾಕಿಲ್ ಬರ್ಪುನ ಏನ ಬಂಡ ನೇಮೋಡು ಪೋಣ ಬಂದೇ ಬರ್ಪುನ ಎಂಕುಲಿಗೆ ನೆಟ್ಟು ಎದುರುಡು ಕಡಿಟ್ಟು ಬರ್ರೆಜ್ಜಿ ಇಂಚ ಬರ್ರೆಜ್ಜಿ ಅವು ಆ ಕಂಡಿ ಉಂಡು ಎಲ್ಲಿಯ ಕಂಡಿ ಆ ಕಂಡಿಡು ನಮ್ಮನ್ನ ಉಡುಪಿಡಿ ಕೃಷ್ಣ ಮಠ ಒಂಜಿ ಕನಕನ ಕಿಂಡಿ ಉಂಡದೆ ಅಂಚೆನೆ ಉಂಡವು ಕಂಡಿ ಐತ ಉಲಾಯ್ಡೆ ಎಂಕುಲು ನೂರೊಂದು ಪೋದು ಅವ್ನು ಬನ್ನೋ ಕೊಲ್ಲಾರ ಮೂಜಿ ನೇಮ ಉಲಾಯ್ಡೆ ನೇಮ ಗಗ್ಗರ್ ದೆಚ್ಚಾಪುನ ಒಂಜಿ ನೇಮ ಮಾತ್ರ ಪಡ್ಡೆರ ಊಟದ ಮಾಡದ ಬಾಕಿಲ್ ವರ್ಷ ಜಾತ್ರೆ ದಾನಿ ಮಾತ್ರ ಒಂಜಿ ನೇಮ ಪಿದಾಯ್ಡೆ ಆನಿ ಉಲಾಯ ಪಾರಜ್ಜಿ ಮೂಜಿ ನೇಮ ಉಲಾಯ್ಡೆ ಗಗ್ಗರ್ ದೆಚ್ಚಾಪುನ ಉಲಾಯ್ಡೆ ಪೇರ್ ಬೊಂಡಾಪುನ ಐದು ದೊಕ್ಕ ಪಿದಾಯ ಬರ್ಪುನ ಅಪಗ ಎಂಕುಲು ಅಂಗಿ ದೆತ್ತದು ಪೂರ ಎನ್ನ ಪಿರಾಡಿತ್ತು ನಕಲ್ನ ಎನ್ನ ನಾಲ್ ಜನ ಉಲ್ಲೇರ ಅಣ್ಣನ ಮಗೆ ಅಣ್ಣೆ ಎನ್ನ ಭಾವನಕಲು ಮತ್ತು ಬಾರಿ ಎನ್ನೊಟ್ಟು ಪೇರು ಸಾಕಾರ ಮತ್ತುಂಡು ಅಕಲು ನಾಲ್ ಜನ ಉಲಾಯ್ಡೆ ಪುನ ಅಂಗಿ ದೆತ್ತದೆ ಮತ್ತದು ಭಾರಿ ಜಾಗ್ರತೆಯನ್ನು ಅವಲಿಪ್ಪೋಣ. ಅದೇ ಅಪಗ ಒಂಜಿ ಸೇವೆ ಅದೇ ಒಂಜಿ ಮೂಜಿ ನೇಮ ಉಲೈಡ ಆಂಡಂದಿತ್ತಂಡ ಒಂಜಿ ನೇಮ ಪಿದೆ ಇಡು ಪನ್ಪುನ ಕಟ್ಲೆ ಅತ್ತೆ. ಅಪಗ ಈ ಉಳೈ ನಡಪುನ ಮೂಜಿ ನೇಮ ಅವು ಏಪ ಪೂರ ಆಪುಂಡು. ಉಲಾಯಿ ಪಂಡ ಒಂಜಿ 11 ತಾರೀಕು ಕುರ್ಸಂಬಿಲ ನೇಮ ಒಂಜಿ ಸೋನ ಸಂಕ್ರಾಂತಿ ಆಟಿದ ನೇಮ ಬೊಕ್ಕೊಂಜಿ ಸೋನೋಡೆ ನಾಲೇರು ಮಾದದು ನೆತ್ತ ನಾಲೇರುತ ನೇಮ ಅಂದ್ ಅನ್ಪೆರೇಕ್ ನಾಲೇರುತ ನೇಮ ನಾಲೇರು ಮಾದದು ನೇಮ ಅಂದ ಬಯ್ಯಾಡು ಅಂಚ ನಾಲು ನೇಮ ಅವಳು ಐನು ದೊಂಪದ ಬಲ್ಲಿ ದೈವಗು ಐನು ಐನು ಕಡೆಟ್ಟು ದೊಂಪದಲ್ಲಿ ಆಪುಂಡು ಕೊಡಬಂದಾಯನ ಅವುಲು ಐನು ಕಡೆಟ್ಟು ಕೊಡಬಂದಾಯ ಒಂಜಿ ಬೇತ ಹೂ ದೈವಲ ಇಜ್ಜಿ ಅವು ಒಂಜೇ ದೈವ ಕೊಡಬಂದಾಯ ಪಡ್ಯಾರ ಬೆಟ್ಟು ಕ್ಷೇತ್ರ ಒಂಜೆ ಕೊಡಬಂದಾಯ ಮಾತ್ರ ಬೇತ ಹೂ ದೈವಲ ಇಜ್ಜಿ ದೈವಲ ಇಜ್ಜಿ. ಅದೇ ಅಪಗ ಅವು ಒಂಜಿ ವಿಶೇಷತೆ ಅಂದೆ ಪನೊಡಿ ಅಂಚಾದಿಪ್ಪುನಗ ಇಂದೊಂಜಿ ರೀತಿದ ಕಟ್ಟುಕಟ್ಲೆ ಅದೇ ಇನ್ನೊಂಜಿ ರೀತಿದ ನಿಯಮ ಅಲ್ಪತ ನನ್ನ ಶುದ್ಧಾಚಾರದ ಬಗ್ಗೆಟ್ಲ ಪಂಡರು ನಿಷ್ಠೆ ನಿಯಮ ದಾಂತೆ ಪೋಯರ ಇಜ್ಜಿ ಅತೆ ಅಲ್ಲಿ ಪೋಂಡೊಂದಿತ್ತಿನ ದಾದಾನ್ಲ ಒಂಜಿ ಆಪುನ ಖಂಡಿತ ಅತೆ. ಅಪಗ ಆ ಜಾಗೆ ಪನ್ಪಿನ ಆತ ಪವಿತ್ರತೆ ಅತೆ ಆತ ಒಂಜಿ ಇಂದು ಪಾಲನೆ ಪುನಂಚಿತ್ತ ಒಂಜಿ ಜಾಗೆ ಅದೇ ಪುನಲಿ ನನ್ನ ವಿಶೇಷವಾದ ಅವೇತೋ ಸಾನ್ನಿಧ್ಯಡು ಅತನೆ ದೈವಳಿನ ಕ್ಷೇತ್ರಡು ಪೂರ ದೈವಳಿನ ಬಂಡಿ ದಿಪ್ಪ ಅತೆ ಮುಲ್ಪಲಂಚೆ ನೀರು ಪಂಡರ ಪಿಲಿತ್ತ ಬಂಡಿ ಉಂಡು ಇತ್ತ ಅವೇನು ಒಯ್ಪುನ ಪದ್ಧತಿ ಅದೇ ಅವೇನು ಒಯ್ಪುನ ಪದ್ಧತಿ ಅವು ಏರು ಒಯ್ಪೋಡು ಐತ ಬಗ್ಗೆಟ್ ಅಂತ ತೆರಿಪಾದ ಕೊರ್ಲಿ. ಅವು ಒಯ್ಪುನ ಬಂಡ ಎಂಕಲ್ಲಾಕಲ್ಲ ಸೇರ್ಬೇರು ಪಿದಾಯ್ದಾಕಲ್ಲ ಮಾತ ಜನಕ್ಕಲು ಸೇರ್ಬೇರು ದಾವಣ ಒಂಜಿ ಒಯ್ಪಂದು ಪೋಪನ ಬಾರಿ ಪುಣ್ಯದ ಕೆಲಸ ಅತೆ ಅಂಚ ಮಾತೆಲ್ಲ ಕೈ ಜೋಡಿಸಬೇರು ಅವಳು ಮೂಲ್ಯಣ್ಣ ನಕಲು ಉಲ್ಲೇರು ಅವು ಆನಂದ ಕುಲಾಲೊಂದು ಉಲ್ಲೇರು ಆರ್ನ ಟೀಮ್ ಉಂಡು ಸಾಧಾರಣ 10-50 ಜನ ಉಲ್ಲೇರು ಆರ್ನ ಗಂಧ ಬತ್ತನ ಅಕ್ಲು ಬೇತೆ ಪಾಲಿ ಪಕ್ಕಿ ನೀರು ಚಂದ ಅಕ್ಲು ಬೇತೆ ಬೊಕ್ಕ ದಂಡಶಿಲಾಲ್ ಬತ್ತನ ಅಕ್ಲು ಬೇತೆ ಆರ್ನ ಟೀಮೇ ಉಂಡು ಆನಂದ ಕುಲಾಲೊಂದು ಉಲ್ಲೇರು ಅಶೋಕ್ ಕುಲಾಲೊಂದು ಅక్కడ ಅಡು ಜನ ಬಾರಿ ಅವಳು ಪ್ರಾಮುಖ್ಯತೆ ಅಂಚ ನಾರಾಯಣ ಮೂಲ್ಯಂದುಲ್ಲೇರು ಆರು ಅಲ್ತ ಎಣ್ಣೆ ಆತನಾರು ಅಂಚ ಮೊಕ್ಕಲು ಎಂಕ್ಲೆಗ್ ಭಾರಿ ಸಾಕಾರ ಮಲ್ವೇರು ಏನೋ ಪಿಲಿಟ್ಟು ಕುಲ್ಲುನಾಗ ಒಯ್ತೊಂದು ಪೋನಾಗ ಬಂಡಿಗೆ ಭಾರಿ ಸಾಕಾರ ಉಂಡಾಕಲ್ಲ ಭಾರಿ ಅಕ್ಲೆ ಒಂಜಿ ಎಡ್ಡೆ ಜನಕ್ಕುಲು ಬಂಡ ಅವಳು ಎಂಚಿನ ವಿಷಯ ಇತ್ತು ನಾನು ಮೂಲ್ಯಣ್ಣನ ಅಕ್ಲು ಮೈನ್ ವಿಶೇಷ ಅಕಲ ಜನ ಸಂಖ್ಯೆ ಜಾಸ್ತಿ ಅವಳು ಚಾಕ್ರಿ ವರ್ಗಡು ಗಂಧ ಬತ್ತನ ಹಿಡ್ದು ಬತ್ತಿನ ಚರುವ ಮಲ್ಪುನ ದೈವದ ಬಲಿತ್ತ ಮತ್ತು ಚರುವ ಮಲ್ಪುನ ಅಂತ ಮನ್ಪೇರು ಅವು ಪೂರಾ ಅಕಲ ಆರ್ನ ಆನಂದನ ನೆಟ್ಟೆ ಅಂಚ ಅಕಲು ಎಂಕಲೆ ಭಾರಿ ಸಾಕಾರ ಮಲ್ವೇರು ಇನ್ನು ಬಂಡಿ ಸುತ್ತು ಬಂದಾಗ ಅಕಲ್ನ ಜನಕ್ಕುಲು ಮತ್ತು ಬಾಂತ ಕೈಗೊರ್ದು ಎಂಕ್ಲೆಗ್ ದಾಲ ದೈವಗು ದಾಲ ನೇಮ ಕಟ್ಟುನ ಅಕ್ಲೆ ಗಾಡಿ ದಾಲ ಬಂಗ ಆಪುಚಿ ಅಕಲ ಮಾಡ ಸಾಕಾರ ಎಡ್ಡೆ ಉಂಡು ಅಂಚಾದಿ ಪುನಗ ಎಂಕ್ಲೆಗ್ ಒಂಜಿ ಬಂಡಿಡು ಒಯ್ತೊಂದು ಪೋನಾಗಲ ಅಕಲ ಮಾತಾ ಜನ ಪತ್ತದು ಪತ್ತಲು ಏರೆಗಳ ಪತ್ತಲು ಪತ್ತರ ಬಲ್ಲಿಂದ ಅಲೆಜ್ಜಿ. ಅದೇ ಅಪಗ ಆ ದೈವದ ಸೇವೆ ದೈವದ ಬಂಡಿ ಒಯ್ಪುನ ಮಾತರೆಗಳ ಭಾಗ್ಯ ಉಂಡು ಅದೇ ಅಕಲ್ ಮಾತ್ರ ಪೋನಾಗ ಶುದ್ಧಾಚಾರ ಅಂತ ಒಂದು ಪೋಡು ಅದೇ ಶುದ್ಧಾಚಾರ ಪನ್ಪಿನ ಪ್ರತಿಯೊಂಜಿ ದೈವದ ಕಲಟ್ಲ ಬಾರಿ ಪ್ರಮುಖವಾಯಿನ ಅಂಚಿತ್ನ ಪಾತ್ರ ನಾನ ವಿಶೇಷವಾದ ಪನೊಡದಿತ್ತಡ ಪಡ್ಯಾರ ಬೆಟ್ಟು ಸಾನ ಅತೆ ಅಜಿಲ ಸೀಮೆಗೆ ಸಂಬಂಧಪಟ್ಟಿಂಚಿನ ಸಾನ ಅತೆ ಈ ಅಜಿಲ ಸೀಮೆಗ್ಲ ಪಡ್ಯಾರ ಬೆಟ್ಟು ಸಾನಗ್ಲ ಅತೆ ನೆಕ್ಕಿಪ್ಪುನೊಂಜಿ ಸಂಬಂಧದ ಬಗ್ಗೆ ತೆರಿಪಾತುಕೊರ್ಲು. ನಮ್ಮ ಪದ್ರಾಡು ಮಾಗನೆ ಪದ್ರಾಡು ಮಾಗನೆಲ್ಲ ಪಡ್ಯಾರ ಬೆಟ್ಟಲ್ಲ ಅವಲೊಂಜಿ ಐಕ್ ಕೂಡ್ಗಟ್ಟಿಗೆ ಸೇರ್ದು ನಾವು ಪದ್ರಾಡು ಮಾಗನೇಡು ಅಂಚ ಅದು ಇಪ್ಪನಾಗ ಪಡ್ಯಾರ ಬೆಟ್ಟು ನೇಮ ಕಟ್ಟುನಾಕಲಾಡ ಅದು ಓವೇ ಎಣ್ಣೆ ಎಣ್ಣೆ ಆಪುಂಡ ಪಟ್ಟಿ ಆಪುಂಡ ಅಲ್ತ ಅರುವಾದ ಅರಸುಲೇಡ ನಮ್ಮನ ಒಂದು ಆವಡೆ ಪಟ್ಟಿ ಆವಡೆ ಆರ್ನ ಅರಸುಲೇನ ಒಂದು ಆವಡೆ ಆ ಒಂದೇ ಹೂ ವಿಷಯ ಎಲ್ಲ ಇಜ್ಜಿ ಎಂಕುಲು ನೇಮ ಕಟ್ಟುನಾಕಲ್ಲ ಅಂಚೆ ಪಡ್ಯಾರ ಬೆಟ್ಟು ಕಟ್ಟೋಡಂಡ ಅಲ್ತವ ಅರುವದ ಅರಸುಲೇನ ಪಟ್ಟಿ ಅದೇ ಬೊಕ್ಕ ಎಂಕುಲು ಅವಳು ನೇಮ ಕಟ್ಟೋಡು ಅಂಚಾದು ಅಡೆಗಲ ಅಡೆಗಲ ಭಾರಿ ಸಂಬಂಧ ಉಂಡು. ರಡ್ಡು ನೇಮೋಡು ಆರೆನ್ ಲೆಪ್ಪರೆಜ್ಜಿ ಬೊಕ್ಕ ರಡ್ಡು ನೇಮೋಡು ಜಾತ್ರೆಡ್ಲ ನಾಲೆರು ತ ನೇಮೋಡ್ಲ ಆರೆನ್ ಲೆಪ್ಪರುಂಡು ಅರಸುಲೇನು ಅರಸುಲು ಬರ್ಪುಂಡ ಬರಪ್ಪೇರೆ ಆರು ಲೆಪ್ಪುಣ ಅಂತ ಲೆಪ್ಪರುಂಡು ಮೂಜಿ ಸರ್ತಿ ಆರೆನ್ ಲೆಪ್ಪರುಂಡು ಅರುವದ ಅರಸುಲೇನು ಪಟ್ಟಂದ ಕರ್ತುಲೇನು ಅವು ಮೂಜಿ ಸರ್ತಿ ಎಂಕ್ ಲೆಪ್ಪುನ ಕ್ರಮ ಉಂಡು ಅವು ಲೆಪ್ಪರ ಉಂಡು ಬೊಕ್ಕ ಆರೆಗ್ ಮುಗತ್ತ ನಂಬಿಕೆ ಉಂಡು ಕಪ್ರಬುಲೆ ಆರು ಉಂಡು ಅವಳು ಅವು ರಡ್ಡು ನೇಮೋಡು ಆರೆಗ್ ಒಂದು ಈ ರೀತಿಯ ಕಟ್ಲೆ ಉಂಡು. ಅಕ್ಲೆಗ್ ಕೊರ್ಪುಣಂಚಿತ್ನ ಒಂಜಿ ಮಾನ್ಯತೆ ಅತೆ ಆ ಪೊರ್ತುಡು ನಡತೆ ಬರ್ಪುಂಡು ಅತೆ ವಿಶೇಷವಾದ ಅದೇ ಪಡ್ಯಾರ ಬೆಟ್ಟು ಕ್ಷೇತ್ರ ಅದೇ ನೆಟ್ಲ ಆ ಒಂಜಿ ಸಾನ್ನಿಧ್ಯಟ್ಟು ಚಾಕ್ರಿ ಮಲ್ತ ಬತ್ತಾರೆ ಪಗ ಕಲೆಕಾರ್ನಿಕ ದಿಂಜಿನ ಅಂಚಿತ್ನ ಒಂಜಿ ಕ್ಷೇತ್ರ ಅದೇ ಅಲ್ಪ ನಡತಿನ ಅವೇತೋ ಸತ್ಯ ಘಟನೆಲು ನಿಕ್ಲೆಗ್ ಗೋಚಾರೆಪ್ಪು ಅದೇ ಅಂಚಿತ್ನ ಒಂಜಿ ರಡ್ಡು ಘಟನೆದ ಬಗ್ಗೆ ಎಂಕ್ಲೆಗ್ ಒಂತೆ ತೆರಿಪ ಅದು ಕೊರ್ಲೆ. ಈರ್ನ ಕೊಡಮಂದಾಗ ಒಂಜಿ ಪ್ರಾರ್ಥನೆ ಮಲ್ತನ ಓವುಲ ಆಪುಂಡು ಸಂತಾನವಾಗಿ ಹೆಜ್ಜಂದಾಕಲೆಗ್ ಬೊಕ್ಕ ಓವೇ ಒಂಜಿ ನಮ್ಮ ಕೆಲವ್ದು ಆರೋಗ್ಯಲು ಮತ್ತು ಒಂದು ಏರ್ಪೇರು ವ್ಯತ್ಯಾಸಲು ಬರ ಆನಗ ಕೊಡಮಂದಾಗ ಒಂಜಿ ಎಂಕುಲು ತುಲಾಭಾರ ಮಲ್ಪ ಬೆಂದ ಪಂಡ ಅವು ಗ್ಯಾರಂಟಿ ಸಕ್ಸಸ್ ಆಪುಂಡು. ಒಂಜಿ ತಿಂಗೊಲ್ದ ಉಲಾಯಿ ಎಂಕುಲು ಕೈ ಮುಗಿ ಇಂಚಿನ ಆವುಡು ಪಂಡ ಅವು ಒಂಜಿ ತಿಂಗೊಲ್ದ ಉಲಾಯಿ ಆ ದಾಂಡವು ಬೊಕ್ಕ ಕೆಲವುದಲ ಇಕ್ಕಿಲ ಅಂಚಿನ ಹೆಚ್ಚಿಗೆ ಅವ್ರು ಬರ್ಪುಣ ಪರಕ್ಕೆ ತುಲಾಭಾರ ಪುಂಡಿಪನವು ಒಂದು ಪೂರಾ ಪರಕ್ಕೆ ಪಡ್ಡರೆ ಬಿಟ್ಟು ಕೊಣಮಂದಾಗ ನೆನೆತ್ತಂಡಾಂಡ್ ಸಂಕ್ರಾಂತಿ ಮಲ್ಪಬೆ ಪಂಡ ಸಂಕ್ರಾಂತಿ ಮಲ್ಪಬೆ ಅಂದ ಪಂಡ ಅವುಲ ಅಂಚೇನೆ ಒಂಜಿ ಸಂಕ್ರಾಂತಿ ಮಲ್ಪಬೆ ಒಂಜಿ ಬೇತೇನಿ ಪೂತ್ತ ಪೂಜೆ ಬೇತೇನಿ ಇಂಚಿತ್ರ ಪೂರ ನೆನೆತ್ತಂಡ ಖಾಲಿ ಕೈ ಮುಗಿ ನೆನೆತ್ತಂಡಾಂಡ್ ಬೊಕ್ಕ ಬೊಲ್ಲಿದ ಪರಕ್ಕೆ ಮನ್ಪೇರು ಕೆಲವು ತರಸೆರ್ತೆಗ್ ಒಯ್ಕಲ ಒಂಜಿ ಬೊಲ್ಲಿದ ಪರಕ್ಕೆ ಅವಲೇ ಉಂಡು ಐನು ಖಾಲಿ ನೆನೆತ್ತಂಡಾಂಡ್ ಕೈ ಪುಲೆ ಉಣೈಕ್ ಪೂರ ಐಕಲ ಒಂಜಿ ನೆನೆತ್ತಂಡಾಂಡ್ ಬೊಕ್ಕ ಒಂಜಿ ಅವಲು ಒಂಜಿ ಇರವಂಡ ಒಂಜಿ ವಿಶೇಷ ಪಂಡ ಒಂಜಿ ನೂಲು ಕಟ್ಟಣ ಉಂಡು ಎಂಕಲು ಎಂಕಲು ನೇಮ ಕಟ್ಟಣಕ್ಲೆ ಒಂಜಿ ನೂಲು ಕಟ್ಟಣ ಉಂಡು ಅವಲ್ಲ ಅಂಚನೆ ಐಕ್ ನೂಲು ಕಟ್ಟಣ ಐಕ್ ಭಾರಿ ಜನ ಬರ್ಪೇರು ಎಂಕಲಿಗೆ ಆ ನೂಲು ಕಟ್ಟ ಕೈ ಪುಲೆ ಉಣ ದೃಷ್ಟಿಗಂದು ಕಟ್ಟಣ ಹೌದಲ್ಲ ಮಂತ್ರದ ನೂಲು ಹತ್ತು ಹೌದಲ್ಲ ಕೊಡಬಂದೆ ಜಾಗಡ್ ಕೊಲ್ಲುದು ಒಂಜಿ ಕೊಡಬಂದೆ ನೆನೆತ್ತದ ಒಂಜಿ ಕಟ್ಟಣ ಎಂಕಲು ಆ ನೂಲು ಕಟ್ಟಿನಾಗ ಇನಿಗ್ಲ ಭಾರಿ ಜನಕ್ಕೂ ಎರ್ಲೆಗ್ ಕೊನಪ್ಪೇರು ಗಿಡವನ್ನ ಎರ್ಲು ಬರ ಉಂಡು ಗಿಡವನ್ನ ಎರ್ಲೆಗ್ ಪೂರ ಎಂಕಲ ನೂಲು ಕೊನೋದು ಮೇಡ್ಲ ಆತನ ಉಂಡು ಮೇಡ್ಲೆ ಏತೇ ಜನತ ಕಮ್ಲಾಡ್ ಪೂರ ಬತ್ತ ನೂಲು ಕೊನಪ್ಪೇರು ಎಂಕಲ ಎರ್ಲೆಗ್ ಒಂಜಿ ಮೇಡ್ಲ ಅವನು ಕೈ ಮುಗಿದ ಒಂಜಿ ನೂಲು ಕೊರ್ಲೆ ಅಂತ ಪಂಡ್ಯಾರ ಎಂಕಲು ಕೊನ ನೂಲು ಕೊರ್ತನ ಉಂಡು ಎತೇ ಜನಕ್ಕೆ ಮೇಡ್ಲೆ ಆತನ ಫಸ್ಟ್ ಮೇಡ್ಲ ಆತನ ಅಂಚ ಆ ನೂಲುಗಳು ಭಾರಿ ಜನ ಅಲ್ಪ ಭಾರಿ ಜನತ ಬೇಡಿಕೆ ಉಂಡು. ಅವು ಜನ ಬತ್ತ ನೂಲು ಬತ್ತ ಕೈ ಮುಗಿದು ಕೊನೆಯರ್ನ ದಿಷ್ಟಿಗೆ ಕೈಕಾರು ಬಚ್ಚುನೈಕ್ ಪೂರ ಪೂರ ಐಕಲ ಒಂಜಿ ನೂಲು ಕಟ್ಟಣ ಭಾರಿ ಕೊಡ ಬಂದ ನೂಲು ನಂಬಿಕೆಗೆ ಅಂದ ಅಂದ ದೈವ ಸಹಾಯ ನಮ್ಮೊಟ್ಟಿಗೆ ಉಂಡು ಒಂಜಿ ಧೈರ್ಯ ಅಂತ ಪನ್ನೊಳಿ ಅತೆ ನನ್ನ ವಿಶೇಷವಾದ ಈ ತುಲಾಭಾರ ಸೇವೆದ ಬಗ್ಗೆ ಪಂಡರು ಅತೆ ಈ ತುಲಾಭಾರ ಸೇವೆ ಎಂಚ ನಡತ ಬರ್ಪುಂಡು ನೆತ್ತ ಬಗ್ಗೆ ಒಂತೆ ತೆರಿಪಾದು. ತುಲಾಭಾರ ಮಲ್ಪವನ ಅಕ್ಕಲು ಫಸ್ಟ್ಗೆ ಅವಳು ಚೀಟಿ ಮಲ್ಪವಳು ಫಸ್ಟಿಗೆ ಬೊಕ್ಕ ಕೊಡ ಬಂದಾರ ನೇಮ ಅದು ಗಗ್ಗರ ತೆಚ್ಚ ಅದು ನೇಮ ಅದು ನೇ ದೈವ ಪೇರು ಬೊಂಡ ಅದು ಬರ್ಪೆ ಪಿದಾಯಿ ಬತ್ತದು ಮೂಲು ತುಲಾಭಾರದ ಅವು ಕಟ್ಲೆ ಉಂಡು ಕೆಲವದ ಕಟ್ಲೆ ಆಗ್ಬಿಟ್ಟು ತುಲಾಭಾರದ ದೆತ್ತೊಂಡು ಬೆಂದ ಮಾಡಿ ದೈವ ಹೊನ್ಪುಂಡು ಅಪ್ಪ ತುಲಾಭಾರದಡೆ ಪೋಪುಣ ಅಲ್ಪ ತುಲಾಭಾರ ತೂಕುಣ ತಕ್ಕಡಿಡು ತೂಕುಣ ಬಂಡ ಇತ್ತ ಅಲ್ತ ದೇವಸ್ಥಾನದ ಲೆಕ್ಕೊಡೆ ಅವನು ಕೊರ್ಪೇರು ನಾವು ಖಾಲಿ ದುಡ್ಡು ಕೊರ್ನಾಡು ಕೆಲವು ಚಡವತ್ತು ತುಂಬೊಂದು ಬಾರ ಪೂರ ಬಂಗಾಪುಡು ದುಮ್ಮು ಪುಡಾಯಿ ಪೂರ ಹತ್ಯಾರ ಅಕ್ಕಲೆ ಭಾತಾರ ಹೊಡಿತಂಡು ಇತ್ತ ಈತದ ಒಂಜಿ ಕಾಣಿಕೆ ಉಂಡು ಅವನು ಐನು ಪನ್ಪೇರು ಈತಂದು ಐಕ್ ಬೋಡ್ತನ ನಮ್ಮ ಬನ್ನಾಗ ಹೊಸತ ಡ್ರೆಸ್ ತುತ್ತೊಂದು ಬರೋಡು ಬೊಕ್ಕ ರಡ್ಡು ಬೈರಸ್ ಕೊರೋಡು ಈ ಒಂಜಿ ತಕ್ಕಡಿಗೆ ಪಾಡ್ದು ಪಿಂಗಾರದ ಪಾಲೆ ಪಾತೊಂದು ಕುಲ್ಲಾರ ತೂಕಾರನ್ನು ತುಲಾಭಾರನು ಅಪ್ಪ ದೈವದ ಎದುರು ತೂಕಾದು ಅಲ್ಪ ಲೈನ್ ಬತ್ತು ಭಾರಿ ತುಲಾಭಾರ ಪತ್ತು 350 ತುಲಾಭಾರ ಆಪುಂಡು ಭಾರಿ ಪೊರ್ತಾಪುಂಡು ಅವು ದಾನಗ ಅಕ್ಕ ದೈವ ಬೊಕ್ಕ ಕೇನ್ ಬೇರೆ ಒಂದು ಒಯ್ಕ್ ಪಂತನ ಕೆಲವು ಹೆಚ್ಚಿನ ಅಕ್ಕಲು ಈ ಪೆದ್ದಾದನ ಐಕ್ಯ ಪಂತನ ಸಂತಾನ ಭಾಗ್ಯದ ಐಕೆ ಬೊಕ್ಕ ಪೆದ್ದನ ಕಷ್ಟ ಆನಾಗ ಪಂತನ ಕೆಲವು ಆನು ಜೋಕುಲ ಆವಡು ಆನ್ ಜೋಕುಲ ಆಂಡ ತುಲಾಭಾರ ಮಲ್ಪವೆ ಪೊನ್ನು ಜೋಕುಲ ಆಂಡ ಇಂಚ ಕೆಲವು ದಾಖಲೆ ಆಸೆ ಪುಂಡು ಅಂಚ ಆರೋಗ್ಯದ ಸಮಸ್ಯೆ ಆನಾಗ ತುಲಾಭಾರ ಮಲ್ಪಬೆಂದು ಉಂದೆತ್ತಡಿ ಹೆಚ್ಚಿಗೆ ಜಾಸ್ತಿ ಪರಕ್ಕೆ ಅಂಚ ತುಲಾಭಾರ ಪುಂಡಿ ಪಾನವ ಪಾಡ್ದು ತುಲಾಭಾರ ಮಲ್ಪವನು ಅಕ್ಲೆಗೆಲ್ಲ ಅಂಚೆ ತುಲಾಭಾರ ಕೊಡ ಬಂದ ಫೋಟೋ ಪೂರ ದೀದು ಐಕ ಪ್ರಸಾದ ಪೂರ ಬಾರಿ ಕ್ರಮೊಟ್ಟು ಕೊರ ಉಂಡು ಅಕ್ಲೆಗೆ ದೈವದ ಪ್ರಸಾದ ತಂದು ಅದೇ ಅಪಗ ಒಂಜಿ ಆ ಮಾನ್ಯತೆ ಅದೇ ಮಾನ್ಯತೆ ತೊಟ್ಟಿಗೂ ಆ ಒಂಜಿ ಸಾನ್ನಿಧ್ಯತ ಒಂಜಿ ವಿಶೇಷತೆ ಅಲ್ಲ ಅತೆ ಅವೇ ಒಂಜಿ ಎಂಚ ಪಂಡ ಒಂಜಿ ಸಂತಾನ ಭಾಗ್ಯ ದಾಂತಿನಕ್ಲು ಅತನ ಲಗ್ನ ಭಾಗ್ಯ ಆವಂದಿನಕ್ಲು ಅತೆ ಇಂಚಿನ ಆರೋಗ್ಯಡ್ ಬತ್ತಿನ ಸಮಸ್ಯೆ ಇಂಚಿನ ಪೂರ ವಿಚಾರದ ಬಗೆಟ್ ಆ ಕ್ಷೇತ್ರಗೊಂಜಿ ತುಲಾಭಾರ ಅಂದ್ ನೆನೆತಿನ ಆ ಕಾರ್ಯ ನಡಪುಡು ಪನ್ಪಿನ ಒಂಜಿ ನಂಬಿಕೆ ಅತೆ ಅತೆ ಏತು ನಡತಿನಲ ಉಂಟು ಅತೆ ತುಲಾಭಾರದ ಸೇವೆದ ಬಗ್ಗೆ ಪಂಡರ್ ಅಂಚನೆ ಆ ಬಂಡಿ ಒಯ್ಪುನಂಚಿತ್ನ ವಿಚಾರದ ಬಗ್ಗೆ ಪಂಡರ್ ಅಂಚನೆ ಅಲ್ಪದ ಒಂಜಿ ಕ್ರಮದ ಬಗ್ಗೆ ಒಂತೆ ತೆರಿಪಾದ ಕೊರಿಯರ್ ಅಂಚಾದಿಪ್ಪುನಗ ಇತ್ತೆ ಈ ಕೊಡಮಣಿತಾಯನ ಕ್ಷೇತ್ರ ಅದೇ ಪಡ್ಯಾರ ಬಿಟ್ಟು ಕೊಡಮಣಿತಾಯನ ಕ್ಷೇತ್ರ ಕೆಲವೊಂಜಿ ಲೆಪ್ಪುದ ಇಲ್ಲ ಅತ್ತಂಡ ಸಂಬಂಧಪಟ್ಟ ಗುತ್ತುದ ಇಲ್ಲ ಅಂದಿತ್ತನೆ ಓ ಪೂರ ಬರ್ಪುಂಡು ನೆತ್ತ ಬಗ್ಗೆ ತೆರಿಪಾದ ಟು ನೆಕ್ ಗುತ್ತುದ ಇಲ್ಲ ಪಂಡ ಪಿರಿಂಜೆ ಗುತ್ತುಂದು ಒಂಜಿನ ಗುತ್ತು ಪಿರಿಂಜೆ ಗುತ್ತು ಕಾಂತು ಪೋಣ್ಯಾಲಂದು ಅದು ಒಂಜಿನ ಗುತ್ತು ರಡ್ನೆ ಕರಿಮಣೆಯಲ್ಲಿ ಗುತ್ತು ಕರಿಮಣೆ ಗುಮಾಡಿ ಸೇಮಿತಾರಂದು ಅಂಚ ಮೂಜಿನ ಗುತ್ತು ಬಡಕೋಡಿ ಬಡಕೋಡಿ ಸಂಕಪ್ಪ ಪೆರ್ಗಡೆ ಮೂಜಿನ ಗುತ್ತು ನಾಲ್ನೇದ ಅಲ್ಪ ನೇಮ ಮಲ್ಪನವರು ಪಡ್ಡೇಡು ಗುತ್ತು ಕಂಚಿ ಪೋಣ್ಯಾಲಂದು ಅರೆ ನಿಂಚ ಪಡ್ಡೇಡಿ ಗುತ್ತು ಬಾರಗಂದು ಮಲ್ಪಣೆಗಳು ಅಂಚ ಆರು ನಾಲ್ನೇ ಗುತ್ತು ಆರ್ನ ಅಂಚ ಜೈನ ಧರ್ಮ ದಾಖಲು ನಾಲ್ಕು ಜನ ಗುತ್ತು ದಾಖಲು ಉಳ್ಳೇರು ಐನು ಗ್ರಾಮ ಒಂಜಿ ಮಾಗನೆ ಐಕ್ ಸಂಬಂಧಪಟ್ಟಿನ ಅಂಚ ಬರಿಕೆ ದಾಖಲು ಬೊಕ್ಕ ಬೊಕ್ಕ ಬರಿಕೆ ದಾಖಲು ಇಲ್ಲ ದಾಖಲು ಮುಕ್ಕಾಲ್ದಿ ಬರೋಲ್ಲೇರು ಮುಕ್ಕಾಲ್ದಿ ಲೆತ್ತಾಕ ಬರಿಕೆ ದಾಖಲು ಉಳ್ಳೇರು ಬರಿಕೆ ದಾಖಲು ಒಂಜಿ ಆಜಿ ಜನ ಉಳ್ಳೇರು ಒಂಜಿ ಪ್ರಮುಖ ಅತೆ ಆ ಒಂಜಿ ಕ್ಷೇತ್ರಡ್ ಲೆಪ್ಪುನಗ ಲೆಪ್ಪುಡ ಏನಂಚಿತ್ನ ಪ್ರಮುಖ ಒಂಜಿ ಚಾವಡಿಲು ಅತನ ಆ ಇಲ್ಲಿ ಗುತ್ತುದ ಇಲ್ಲ ಎಂದು ಪನ್ನೊಂಡು ಅತೆ ಅಂಚ ವಿಶೇಷವಾದ ನೆತ್ತ ಬಗ್ಗೆ ಎಂತ ತೆರಿಪಾದ ಕೊರಿಯರ್ ನನ್ನ ಒಂಜಾತು ವಿಚಾರಕ್ಕೆ ನೋಡೋದಿತ್ತಂಡ ಸಂಕ್ರಾಂತಿದ ಪಂಪನ ಪೂಜೆದ ಪಂಡರ್ ಅತೆ ಸಂಕ್ರಾಂತಿದ ಪೂಜೆ ಬೇತೇನೆ ಪೂತ ಪೂಜೆ ಬೇತೇನೆ ಈ ಸಂಕ್ರಾಂತಿ ಪೂಜೆ ನೆತ್ತ ಬಗ್ಗೆ ಅಂತ ತೆರಿಪಾದ ಸಂಕ್ರಾಂತಿ ಪಂಡ ಒಂಜಿ ಸಂಕ್ರಾಂತಿದ ಅನಿ ರಡ್ಡೆ ಸಂಕ್ರಾಂತಿ ಆಪುನವು ಐಕ್ಕೆಲ ಭಾರಿ ವಿಶೇಷ ಉಂಡು ಅವಳ ಅವಳು ಭಾರಿ ಬುಕ್ಕಿಂಗ್ ಉಂಡು ನಮ್ಮನೆ ಅನ್ನದಾನದ ಕೆಲವು ಪಂಡದ ಪರಕೆ ಮಂದಿಪ್ಪೇರು ಅವ್ಳು ಭಾರಿ ಬುಕ್ಕಿಂಗ್ ಉಂಡು ಕೆಲವು ದಾಖಲೆ ಹುಷಾರು ಜನ ಐಕ್ ಮಂತ ಪರಕೆ ಮಂದಿಪ್ಪೇರು ಎಂಕುಲು ಅನ್ನದಾನ ಕೊರ್ಪ ಅಂದು ಅಂಚೆನೆ ಕೆಲವು ಜನ ತಾವು ಎಲ್ಲಂಜಿದ ಐಕ್ ಮಲ್ಪಗ ಅಂಚೆ ಪನ್ಪೆರಾರೆ ಸಂಕ್ರಾಂತಿ ಅಂಚೆನೆ ಭಾರಿ ಬುಕ್ಕಿಂಗ್ ಉಂಡು ತಿಂಗಳು ರಡ್ಡೆ ಆಪುನವು ಸಂಕ್ರಾಂತಿ ಆ ಸಂಕ್ರಾಂತಿ ಅವು ರಡ್ಡ ಪೂತ್ತ ಪೂಜೆ ತುಂಬ ಅಡಿಟ್ ರಡ್ಡು ಪ್ರಸಾದದ ಮಲವಲ್ಲ ಹರಿವರೋಡು ಪ್ರಸಾದ ಮಂತ ದೀದು ಪಂಚಕಜ್ಜಾಯ ಬಲಸದು ಅಕ್ಕಲ್ಲೆ ಕೊಡು ಪ್ರಾರ್ಥನೆ ಮಲ್ಪರುಂಡು ದೈವ ರಡ್ಡು ಸರ್ತಿ ರಡ್ಡು ಪೂಜೆ ಪೂತ್ತ ಸಂಕ್ರಾಂತಿ ದಾಕಲ್ಲ ಐಕ್ ಪ್ರಾರ್ಥನೆ ಮಲ್ಪರುಂಡು ಆ ಪ್ರಾರ್ಥನೆ ಮಲ್ಪದೊಕ್ಕ ಆ ಪ್ರಸಾದನ ಅಕ್ಲೆ ಕೊರ್ಪೇರು ದೈವಗ ಅರ್ಪಣೆ ಮಲ್ತದು ಐರ್ದೊಕ್ಕ ಪೂತ್ತ ಪೂಜೆದ ನಮನ ಸುರಾಪುಂಡು ಸಂಕ್ರಾಂತಿ ಆಯ್ನಡ್ದೊಕ್ಕ ಪೂತ್ತ ಪೂಜೆ ಸ್ಟಾರ್ಟ್ ಆಪುಂಡು ಪೂತ್ತ ಪೂಜೆದ ಆರತಿ ದರ್ಪೇರು ಅಂಚ ಸಂಕ್ರಾಂತಿದ ವಿಶೇಷ ಪಂಡ ಅಂಚ ನನ್ನ ಒಂಜಾತು ವಿಚಾರ ಪನೋಡೊಂದು ಇತ್ತನ ಈ ಬೇತೆ ಬೇತೆ ಕ್ಷೇತ್ರ ಪೂರ ಪೋದು ಸೇವೆನ ಪೂರ ಮಲ್ತದಾರೆ ಅಂಚನೆ ಈ ಒಂಜಿ ಕ್ಷೇತ್ರಡ್ ಒಂಜಿ ಕೊಡಮಣಿ ತಾಯನ ಸೇವೆ ಮಲ್ಪುನ ಅಂಚಿತ್ನ ಪೊರ್ತುಡು ಈರೆಗ ಅವು ಏತೋ ರೀತಿತ ಒಂಜಿ ಅನುಭವ ಆದಿಪ್ಪುಂಡು ಖಂಡಿತ ಅದೇ ಅಂಚಿತ್ನ ಒಂಜಿ ಅನುಭವ ಒಂಜಿ ವಿಚಾರ ಇತ್ತು ಎಂಕ್ಲೆಗ್ ತೆರಿಪಾದ ಅನುಭವ ಪಂಡ ಎಂಕೊಂಜಿ ವಿಶೇಷ ಆಯಿನ ಪಂಡ ಯಾನ್ ಅವಳು ನೇಮ ಕಟ್ಟಿನ ಒಂಜಿ ಬಸವಗ ದರ್ಶನ ಬರ್ಪಣ ಬಸವಗ ದರ್ಶನ ಬರ್ಪಣ ಪಂಡ ಏನ್ ಎತ್ತೋ ಸರ್ತಿ ಎಂಚ ನೇಮ ನಮ್ಮೇರು ಅಜ್ಜಿಯರ್ನಗಲು ಕಟ್ಟನಾಗಲ್ಲ ಎಂಕ್ ಆ ರೀತಿದ ಎಂಕ್ ಆತನ ಎಂಕ್ ಗೊತ್ತುಜ್ಜಿ ಒಂಜಿ ಒಂಜಿ 4 ವರ್ಷ ಪೀರ ಒಂಜಿ ಬೋರಿ ತೀರು ನಾವು ಹುಷಾರಿಜ್ಜಂದೆ ಅನಾರೋಗ್ಯಡು ಅಪಗ ಆ ಬೋರಿಗೆ ಒಂಜಿ ಹೊಸ ಆಯ್ನ ಹೊಸ ಆಯ್ನ ಪಂಡ ಭಯಂಕರ ಏನ ನೇಮ ಕಟ್ಟಿಪ್ಪನ ತಲೆ ಪಟ್ಟಂದು ಐಕಲ್ ಆಗಿದ್ದು ದೈವ ಇದು ಯೂಟ್ಯೂಬ್ ಪೂರ ಉಂಡವು ಅವು ಲಾಗಿದ್ದು ಇಡೀ ಪಿರಿಯಡ್ದು ಪೂರ ಬೊಕ್ಕ ಐಕ್ ದೈವ ತೀರ್ಥ ಪೂರ ಪಾಂಡ್ಯದಕ್ಕ ಅಡೆಗೆ ಶಾಂತ ಆಪುಣ ಅವು ಒಂಜಿ ಎಂಕೆನ್ನ ನೆಟ್ ಎಂಕ್ ಬಾರಿ ಒಂಜಿ ವಿಶೇಷ ಆತನ ಪಂಡ ಎಂಕ್ ಒಂಜಿ ಬಾರಿ ಒಂಜಿ ದೈವದ ಒಂಜಿ ಕಾರ್ಣಿಕ ಪಂಡ ಆ ಜಾನುವಾರುಗಳ ಚಿತ್ರ ಒಂಜಿ ದೈವ ಆವೇಶ ಆದ್ ಈ ನಮಣಿದ ಒಂಜಿ ಕಟ್ಲೆ ಉಂಡು ಪಂಡ ಬಾರಿ ಒಂಜಿ ಎಂಕ್ ಒಂಜಿ ಬೊಕ್ಕ ಎಂಕ್ಲೆ ಅವಳು ನೇಮ ಕಟ್ಟನ ಪಂಡ ಎಂಕ್ಲೆ ಬಾರಿ ಪೋಡಿಗೆ ಎಂಕುಲು ಪಂಡ ಆತ ಶುದ್ಧಾಚಾರ ಇಪ್ಪು ಎಂಕುಲು ಯಾನು ಒಂಜೆ ಒನಸ್ ಮಲ್ಪಣ ದೈವಗೋಸ್ಕರ ಚಪ್ಪಾಲು ಪೂರ ಪಾಡುಜಿ ಯಾನು ಕಾರಿಗೆ ಬೊಕ್ಕ ಒಂಜಿ ಒನಸ್ ಮಧ್ಯಾಹ್ನ ಒಂಜಿ ಒನಸ್ ಮಲ್ತೇನೆ ಬೊಕ್ಕ ಯಾನು ಒನಸ್ ಮಲ್ಪುಜಿ ಬೊಕ್ಕ ದೈವಗೋಸ್ಕರ ದೈವಣ್ಣ ದೈವಗೆ ಎಣ್ಣೆ ಆನಾಗ ಯಾರು ಒಂಜಿ ನೆನೆತದೆ ದೈವಣ್ಣ ಕಾರಿಗೆ ಒಂಜಿ ಚಪ್ಪಾಲು ಪಾಡುಜಿ ಬೊಕ್ಕ ಒಂಜಿ ಒಂಜಿ ಒನಸ್ ಇಪ್ಪು ಅದು ಪಂಡ ಒಂಜಿ ನೆನೆತದೆ ಅಜ್ಜ ಆನ ಒಂಜಿ ದಿನಾಟ ಸೇವೆ ಮಲ್ತದಿಲ್ಲ ಬಾರಿ ನೆಮ್ಮದಿ ಉಂಡು ಪೈನಲ್ಪ ಪೂರ ಎಡ್ಡೆ ಮರ್ಯಾದೆ ಪೂರ ಕೊರ್ಪೇರು ಎಡ್ಡೆ ದೈವ ಮೂಲಸ್ಥಾನ ಕಟ್ಟನತೆ ಅಂಚೆಲ್ಲ ಯೋಗ ಅಂತ ಬರೋಣ ಎಂಕಲ ಅಪ್ಪ ಅಮ್ಮನ ಒಂಜಿ ಆಶೀರ್ವಾದ. ಖಂಡಿತವಾದ ಹಿರಿಯ ಆಕಲ್ನ ಆಶೀರ್ವಾದ ಅಲ್ಲ, ದೈವದ ಒಂಜಿ ಅಭಯ ಅಲ್ಲ ನಮ್ಮ ಒಟ್ಟಿಗೆ ಇತ್ತಿನ ಖಂಡಿತವಾದ್ಲ ನಮ್ಮನ್ನ ದೈವ ಏಪಗ್ಲ ಕೈ ಬಿಡ್ಪುಜಿ. ಅದೇ ನಮ್ಮ ಒಂಜಿ ತುಳುವೇರನ ಒಂಜಿ ನಂಬಿಕೆ ಉಂಡು, ನಂಬಿನಾಯಗ ಇಂಬು ಉಂಡು ಅದೇ ಆ ಒಂಜಿ ಪಾತ್ರನ ಇನಿಮುಟ್ಟ ಆ ದೈವ ಸುಳ್ಳು ಮಲ್ತಿಜೇರು. ಅದೇ ಅಂಚಾದಿಪ್ಪುನಗ ವಿಶೇಷವಾದ ಅವೇ ನಿಗ್ಲ ಪಾರಂಪರೆ ಬತ್ತನಂಚಿತ್ನ ಒಂಜಿ ರೀತಿ ನೀತಿ. ಅದೇ ಅಂಚಾದಿಪ್ಪುನಗ ಈ ಒಂಜಿ ಕೊಡಮಣಿ ತಾಯನ ಸೇವೆ ಮಲ್ಪೆರ ನಿಕ್ಲೆಗ್ ಇತ್ತೆ ಪ್ರೇರಣೆ ಆತನ. ಅಂಚಾದಿಪ್ಪುನಗ ಈ ನಿಕ್ಲು ಮಲ್ಪೋಡು ಇತ್ತನ್ನ ನಿಕ್ಲೆಗ್ ಇತ್ತೆ ಲಗ್ನ ಕಾರ್ಯ ಆದಿಪ್ಪೋಡು ಅಥವಾ ಈ ರೀತಿದ ಕಟ್ಟುಪಾಡು ಅಂಚಿನ ದಾದಾನ್ಲೆತ್ತಿನ ತೆರಿಪಾತುಕೊ ಯಾನು ಬಂಡ ಯಾನ್ ಅಮ್ಮೇರು ಚೂರು ಪ್ರಾಯ ಒಂದು ಬಂದಾಗ ನೇ ಅನಿವಾರ್ಯ ನೇಮ ಕಟ್ಟೋಡೆಂದೇ ಆಂಡ್ ಅಪ್ಪ ಇಂಕ ಮದಿಮೆ ಆದಿತ್ತಿಜಿ ಅಪಗ ಅಲ್ತ ನೇಮ ಕಟ್ಟುನಾರ್ ಪಂಡೇರು ದೈವಡ ಪ್ರಾರ್ಥನೆ ಮಲ್ಪಗ ಆಯ್ನತ್ ಬೇಗ ಒಂಜಿ ಎನ್ನ ತಂಗಾಡಿ ಇತ್ತು ನಂಗೆ ತಂಗಾಡಿನ ಮದಿಮೆ ಒಂದು ಎಂಕ್ ಆವಾರ ಎಂಕ್ ಸಮಾಧಾನ ಇಜ್ಜಿ ಅಂಚಾದಿ ಪುನಗ ದೈವಡ ಪ್ರಾರ್ಥನೆ ಮಲ್ತೊಂಡು ನೇಮ ಕಟ್ಟೋಡಂದೆ ಪಂಡೇರು ಅಂಚ ಸುರುತಯಾನು ಸೋನ ಸಂಕ್ರಾಂತಿ ಆಟಿದ ನೇಮ ಅಂದು ಆ ನೇಮ ಕಟ್ಟೋಣ ಆ ನೇಮ ಕಟ್ಟೋಣಂಡ ದನಿಕ್ಕಲು ಪಂಡೇರು ಬೆಟ್ಟದ ನೇಮ ಕಲ್ಪನಾರು ಪಂಡೇರು ಈ ಕಟ್ಟು ದಾಲಾಪಜಿ ನಮ್ಮ ದೈವ ದಾಲಾನಿಕ್ ತೊಂದರೆ ಮಲ್ಪಾಯಿ ಕಟ್ಟು ದೈವ ನಿಕ್ ಅನುಗ್ರಹ ಮಲ್ಪೆ ಈ ಕಟ್ಟದ ಬಣ್ಣದ ಭಾರಿ ಎಂಕ ಇದ್ದು ಮಲ್ತೇನೆ ಐಕ್ ಅಪಗ ಮುಕ್ಕಲ್ದಿ ಬಂಡಾರ ಪೋಪ್ ಸೆಟ್ರು ಮುಕ್ಕಲ್ದಿ ಇತ್ತರ ಅಪ್ಪಗ ಏನು ಅರ್ಲ ಪಂಡೇರು ದಾಲ ಆಪುಜಿ ಮಾರೆ ಕಟ್ಟು ಬೊಕ್ಕ ಎಂಕಲ ಅಮ್ಮೇರು ಅಮ್ಮ ಪೂರ ಪಂಡೇರು ದಾಲ ಆಪುಜಿ ಕಟ್ಟಂದು ದಾಮಡ ಅವ್ಲು ಪಟ್ಟಿ ಆಂದ್ಯಾಕ ನಮ್ಮ ಮದಿಮೆ ಅವಡ ಪಟ್ಟಿ ಮಾತ ಆವಡು ಅವರ ಭಾರಿ ಒಂಜಿ ಪೋಡಿಗೆದ ವಿಷಯ ಭಾರಿ ಎಂಕೊಂಜಿ ಪೋಡಿಗೆ ಆಂಡ್ ಬೊಕ್ಕ ತೂಕ ಪಂಡ ಭಾರಿ ಒಂಜಿ ನಮ್ಮ ಅಸರಡೆ ಪೂರ ಕೇಂಡೆ ಎಂಕಲ ಊರ್ದ ಅಸರಡೆ ಬೊಕ್ಕ ಆರು ಪಂಡೇರು ದಾಲ ಆಪುಜಿ ನೇಮ ಕಟ್ಟಿ ಪಂಡೇರು ಯಾರು ಎಲ್ಲಿ ಪ್ರಾಯ 14 ವರ್ಷ ಪಿರ ಬೊಕ್ಕ ಯಾರು ಒತ್ತೊಂಡೆ ಒತ್ತೊಂದೆ ನೇಮ ಕಟ್ರ ಪೋಂಡು ನೇಮ ಕಟ್ರ ಪೋನಾಗ ಅಲ್ಪ ಮುಕ್ಕಾಲ್ ದಿನಕ್ಕಲೇ ಆರು ಪೋಪ್ ಸೆಟ್ರು ಮುಕ್ಕಾಲ್ ದಿನ ಆರು ಪಂಡೇರು ತೂ ದಾಲಾಪಜಿ ಪೋಡಿ ಉಡ್ಚಿ ನಿಕ್ ಎಂಚ ಆಪುಡು ಅಂಚ ಮಲ್ತದ ದೈವ ಮಲ್ಪಾಬೆ ಇದು ಪಂಡೇರು ಧೈರ್ಯ ಕೊರಿಯರ್ ಎಂಕಾರು ಧೈರ್ಯ ಕೊರಿಬೇಕು ದರಿಕುಲ್ಲ ಪಂಡೇರು ತೂಕ ದಾಲ ಆಪಜಿ ಪೋಡಿ ಉಡ್ಚಿ ಅಂತ ಬಂಡಾರ ಬತ್ತನೆ ಬಂಡ ಭಾರಿ ಪೋಡಿಗೆ ಆಣೆಕ್ ಬಂಡಾರ ಬತ್ತ ಎಣ್ಣ ಬುಲೆ ಅಂಕ ಭಾರಿ ಭಾರಿ ಬಂಡ ಅಂಚೆ ಎಂಕ್ ಜೀವಮರಣ ಆದಿಪ್ಪ ಅದು ಮಚ್ಚ ಗಗ್ಗರ್ ತೆಚ್ಚಾಣಗಳ ಭಾರಿ ಹೊಸ ಯಾತ್ರೆ ಆ ವರ್ಷ ಭಯಂಕರ ಭಾರಿ ಹೊಸ ಯಾತ್ರೆ ನೇಮ ಮಲ್ತೆ ನೇಮ ಮಲ್ತೆ ಬಿಟ್ಟಿಗೆ ಕೇಂದ್ರ ಕಡ್ಡಾಬಟ್ಟ ಜನ ಉಂಟು ತುಲಾಭಾರ ವಾಕದೆಪ್ಪರ ಪೊರುಂಟು ದರಿಕುಲು ಮತ್ತು ಪಡದುಲ್ಲೇರಿಗೆ ಹೆಚ್ಚ ಬಲ್ಪೆ ನೋಡಿ ನೇಮ ಶೋಕ್ ಬಲ್ತೆ ನನ್ನ ನೊಡಿಕಟ್ಟು ಪೂರ ಬಲ್ಪೊಡತ್ತ ಹೆಚ್ಚ ಅವು ಕೊಡಬದ್ದೆ ಬಲ್ಪಬೆ ಪೋಡಿ ಅಲ್ಲ ಇರ್ದಾಲ ಪೋಡಿ ಉಡ್ಚಿ ದಾರು ಪೋಪ್ ಸೆಟ್ರ್ ಮುಕ್ಕಲ್ದಿ ಬೊಕ್ಕ ಸುನೀಲ್ ಮುಕ್ಕಲ್ದಿದ್ದು ಮತ್ತೆ ಉಲ್ಲೇರು ಅಕ್ಕಲು ಮತ್ತೆ ಆರಪ್ಪಗ ಮುಕ್ಕಲ್ದಿ ಅತ್ತು ಅಪ್ಪಗ ಆರ ಆಂಡಲ ಮತ್ತು ಆಯ್ಕೆ ಮತ್ತು ಮಾತೆರ್ಲಿಕ್ಕೆ ಸಪೋರ್ಟ್ ಬಲ್ದೇರು ಭಾರಿ ಜನ ಅಪ್ಪಗ ನೇಮ ಆಂಡ್ ದೇವ್ರದಾಯ್ತು ಕೊಡಬದ್ದೆ ಹೆಚ್ಚ ಬಲ್ಪದೆ ಗೊತ್ತಿಚ್ಚಿ ಐರ್ದೊಕ್ಕ ನೇಮ ಎಲ್ಲ ಕೊಡಬದ್ದೆ ಪುರ್ಲು ಬಲ್ಪಾಯಿ ಐರ್ದೊಕ್ಕ ಎರಡು ಪಟ್ಟಿ ಬಲ್ಪಾರಿ ಐರ್ದೊಕ್ಕ ಎರಡು ಪಟ್ಟಿ ಆಯ್ತು ಅರಸುಲ್ಲ ಪಟ್ಟಿ ಬೊಕ್ಕ ಐರಕ್ಕೆ ನಾಳೆ ಇರುತ್ತ ಕೋಲ ದುಡ್ಡತಿ ಆ ನಾಳೆ ಇರ್ತ ಕೋಲ ನೋಡಿ ಪಟ್ಟಿ ಮಲ್ಪಾಯಿ ಒಕ್ಕಾರ ಅರಸುಲು ಪಟ್ಟಿ ಕೇಂಡೇರೆ ನಡ 66 ಎಕ್ಲು ಚಾರೆ ಇಂಚ ಇಜ್ಜ ಅದು ಬರ್ಪುಣ ಅಪ್ಪ ಆರು ಕೇಂಡ ಈ ನಡ ಊಲು ನೇಮ ಕಟ್ಟುವ ಯಾರು ಇಡೀ ಪಂಡ್ಯಾರ ಬಿಟ್ಟು ಎಕ್ಲು ನಾಳೆ ಇರುತ್ತ ನೇಮ ಇಂಚ ಇಡೀ ನೀರು ಅವ್ಲು ನೇಮ ಕಟ್ಟುವ ಅವು ಮಾರೆ ಬಾರಿ ಖುಷಿ ಆಡು ಅರೆಗಲ ಬೊಕ್ಕ ಅಚ್ಚ ನಾಳೆ ಇರ್ತ ನೇಮ ಕಟ್ಟೆ ಅಲ್ತಿರ್ದು ದಿನ ಬಿಟ್ಟ ಸಾಧಾರಣ 14 ವರ್ಷ ಆಡೆ ನಮ್ಮ ಮೊರಂದ ಸೋನ ಸಂಕ್ರಾಂತಿದ ನೇಮ 14 ವರ್ಷದ ನೇಮ ಎಂದ ಅಂತ ಆ ಒಂಜಿ ಶ್ರದ್ಧಾ ಭಕ್ತಿಡ್ ಆಣಿತ ದಿನ ಅತೆ ದೈವ ನಡಪಾಯಿನ ಎಂದ ಪನೋಲಿ ಅತೆ ಆ ಒಂಜಿ ನಡತು ಬತ್ತನ ರೀತಿ ಇನಿಕ್ಕಲ ನಮನ ಒಂಜಿ ಸಾನಮಾನಡ್ದು ನಮಕ್ ಏಪಾಗ್ಲ ದೈವ ನಮನ ತೀರ್ತು ಬರ ಬಿಡ್ತುಜೆ ಅತೆ ಅಂಚನೆ ಇತ್ತೆ ಪಡ್ಯಾರ ಬೆಟ್ಟು ಕ್ಷೇತ್ರದ ಒಂಜಿ ಆತು ವಿಚಾರನ ಪೂರ ಪಂಡರ್ ಅತೆ ಅಲ್ಪತ ಒಂಜಿ ಮೂಲ ಸ್ಥಾನಡ್ ಕಟ್ಟುನಂಚಿತ್ನ ವ್ಯಕ್ತಿ ಅಂಚನೆ ಇತ್ತೆ ನಮ್ಮ ತುಳುನಾಡು ಬೇತೆ ಬೇತೆ ಕ್ಷೇತ್ರದಲ್ಲಿ ಮಾತಾಡಲ್ಲ ಅತೆ ಅಂಚಿನ ಬೇತೆ ಬೇತೆ ವಾವ ಕ್ಷೇತ್ರಡ್ ಪೂರ ಇರ್ಬೋದು ಆ ದೈವಳಿನ ಸೇವೆ ಮಲ್ತೊಂದುಳ್ಳಾರೆ ಬೊಕ ವಾವ ದೈವಳಿನ ಪೂರ ಮಲ್ತೊಂದುಳ್ಳ ನೆತ್ತ ಬಗ್ಗೆ ತೆರಿಪಾದು ಯಾರು ಬಂಡ ಎಂಕಲೆಗೆ ಜಾಸ್ತಿ ಕೊಡಬಂದೆ ನೇಮಣಿ ಜಾಸ್ತಿ ಇಕ್ಕೊಡು ದಯಬಂಡ ಮೂಲ ಸ್ಥಾನ ಕಟ್ಟನೆ ಆತ ಎಂಕಲೆ ಮೂಲ ಕೊಡಬಂದೆ ಎಂಕಲ್ ಅಲ್ಪ ಕಟ್ಲೆ ಕೆಲವು ಜ ಎಂಕಲ ಜಾಸ್ತಿ ಕೊಡಬಂದೆ ನೇಮಣಿ ಅಂಚೆ ಕೊಲಕ್ಕೆ ಇರುವತ್ತೂರು ಅವಲ್ಲ ಕೊಡಬಂದೆ ಬಾರಿ ಮಲ್ಲ ಮಣದಾನಿ 4 ಗಂಟೆ ಆಪುಡು ಪಿರಿನಾಗ ಇಡೀ ನೇಮ ಕಟ್ಟಂಡ ಎಲ್ಲ 4 ಗಂಟೆ ಆಪುಡು ಬಾರಿ ಕೊಡಬಂದೆ ಪರಕ್ಕೆ ಪೂರ ಅಂಚೆ ಅವಲ್ಲ ಅಂಚೆ ಕೊಡಬಂದೆ ಗ್ಯಾಲ್ ಕಟ್ಟುನ ಅಂಚೆ ಬಿಜಾರಡು ನಮ್ಮನ ಬಿಜಾರ ಗರುಡಿ ಅಂಚೆ ಪತ್ತಾಜಿ ಗರುಡಿ ಮೇಲಾಯಿನ ಗರುಡಿ ಬಂಡ ಬಿಜಾರ ಗರುಡಿ ಅವಲ್ಲ ಕೊಡಬಂದೆ ಆನೆ ಕಟ್ಟುನ ಅಂಚ ಕೆಲವು ಕಡೆಟ್ ಕೊಡಬಂದೆ ಕ್ಷೇತ್ರలు ಬತ್ತವಲ್ಲ ಸುಮಾರು ಕಡೆಟ್ ಸಂದ್ಲಾಯ ಬೆಟ್ಟ ದೇರಾಜ ಬೆಟ್ಟ ಬೊಕ್ಕ ಎಂಕಲ ಮರೋಡಿ ದೇರಾಜ ಬೆಟ್ಟ ಬರ್ಪುಂಡೆ ಬೊಕ್ಕ ಪಂಚಲಿಂಗೇಶ್ವರ ದೇವಸ್ಥಾನ ಕೊಡಬಂದೆ ಭಾರಿ ಕಡೆಟ್ ಎಂಕಲ ಕೊಡಬಂದೆ ನೇಮ ಜಾಸ್ತಿ ಉಂಡು ಅಂಚೆನೆ ಕೊಡಬಂದೆ ರಕ್ತೇಶ್ವರಿ ಉಂಡು ಜುಮಾದಿ ಉಂಡು ಬೊಕ್ಕ ದುಗ್ಗಾಲಯ ಉಂಡು ಮತ್ತು ಬಾಕಿದ ನೇಮ ಎಂಕಲ್ ಕಟ್ಟುವ ಬೊಕ್ಕ ವೈದ್ಯರ್ಲೆ ನೇಮ ಮಟ್ಟ ಉಂಡು ಅಣ್ಣನ ಅಣ್ಣೆ ಕಟ್ಟುವೆ ಅಣ್ಣನ ಬಗ್ಗೆ ಎನ್ನೊಟ್ಟು ಗೊತ್ತಜು 2 ನೇಮ ಎತ್ತನ ಒಂಜಿ ನೇಮ ಆಯ ಕಟ್ಟುವೆ ಅಂಚ ನೇಮ ರಕ್ತೇಶ್ವರಿ ಪೂರ ಎತ್ತರ ಆಯಲ ಕಟ್ಟುವೆ ಅಂಚ ಎಂಕಲೆಗ್ ನೇಮ ಅಂತೂ ಪಂಡೆ ಉಂಟು ಕಟ್ಟನೆ ಆತ ಒಂಜಿ ನೇಮ ಎಂಕಲೆ ನೇರ್ದಾಯ್ತು 2 ನೇಮ ಉಂಡು ಅಂಚನೆ ಯಾರು ಒಂದು ಅರಸುಲೆನಲ್ಪ ಬರಯದ ಅರಮನೆಂದುಂಡು ಅವಳು ಎರಡು ನೆತ್ತೆರು ಮುಗುಲಿ ಪುರುಷರಾಗಿ ನೇಮ ಕಟ್ಟುವೆ ಅತೆ ಆ ನೆತ್ತೆರು ಮುಗುಳಿ ಬೊಕ್ಕ ಪುರುಷರಾಯ ಅತೆ ಈ ನೆತ್ತೆರು ಮುಗುಳಿ ಬೊಕ್ಕ ಪುರುಷರಾಯ ನೆತ್ತೊಂಜಿ ಒಂಜಾತ ವಿಚಾರ ಬಗ್ಗೆ ತೆರಿಪಾತುಕೊಳ್ಳಿ. ನೆತ್ತೆರು ಮುಗುಲಿ ಬಂಡ ಅವಾರ ಪಟ್ಟದ ಕೋಲ ಪಟ್ಟದ ಕೋಲ ಬಂಡ ಅವರು ಒಂಜಿ ಅರಸುಲು ತೀರಿಯರ್ಡ ಒಂಜಿ ಕಟ್ಸಾಲೆಲ ಒಂಜಿ ಮಣೆಲ ಜೀವ ಉಂಡು ಒಂಜಿ ಪೊಸತ್ತ ಆಪುನ ಅರಸುಲು ಅಂಚೆ ನಾವು ಕಟ್ಸಾಲೆಲು ಪೂರಾ ದೈವಗ ಪಟ್ಟದ ದೈವಗ ಪತ್ತಾರ ಉಂಟು ಅವು ಅಂಚಿತ್ತ ದೈವ ವಾ ಊರುಡ್ಲೆಜ್ಜಿ ವಾ ದೇಶೊಡ್ಲೆಜ್ಜಿ ದೇವಂಡ ಅವಳು ಮಾತ್ರ ಇಪ್ಪಣವು ನೆತ್ತೆರು ಮುಗುಲಿ ಪುರುಷರಾಯ ಮಾಮನ ದೈವ ಅವು ಅವಳು ಮಾತ್ರ ಇಪ್ಪಣ ಅವಳು ಆಯ್ಕೆ ಒಂದು ಮಾಲಗಾರಿಯ ಆದ್ ಬಯ್ಯಾಣ ನೇಮ ಆರ ಪಟ್ಟದ ಕೋಲಗು ಐಟು ಬಣ್ಣ ವಿಶೇಷ ಬಣ್ಣ ಮೋನೆಗ್ ಬಣ್ಣ ಪಾಡ್ರೆ ಇಜ್ಜಿ ಎಣ್ಣೆ ಮಂಜುಲು ಸುಣ್ಣ ನೆನ್ನೆ ಕಲತ್ತದು ಮೋನೆ ಪೂಜಾರ ಅನಿಕ್ ಸಮಿತ ಐತ ಪಾಲದ ಅನಿ ಮಲ್ಪರಡು ವರ್ಷಕ್ಕೊಂಜಿ ಅಡೆಗೆ ಸತ್ಯ ಅವಳು ಆ ಅನಿದ ಎಂಕುಲೆಗ್ ಅವಲೇ ಬಣ್ಣ ಪಾಡ್ರ ಬಣ್ಣ ಬಣ್ಣ ಅವೇ ಎಣ್ಣೆ ಮಂಜಲ್ ಸುಣ್ಣ ಐಕೆ ನೆತ್ತೆರ ಮುಗುಲಿ ನೆತ್ತೆರದಲ್ಲ ಟೈಪೇ ಅವಡವು ಅವು ಸುಣ್ಣ ಪಾಡ್ದು ಈ ಸುಣ್ಣಗು ಈ ಮಂಜಲ್ದ ಪೊಡಿ ಪಾಡ್ನಾಗ ಒಂಜಿ ಕೆಂಪು ಆವಡ ಐಕೆ ಎಣ್ಣೆ ಪಾಡ್ದು ಐನೇ ಪೂರ ಪುಡ ಅವು ವಿಶೇಷ ಅಲ್ತ ಅದಕ್ಕ ಅಲ್ತ ಐಕ್ ವಿಶೇಷ ಪಂಡ ಅವಳು ತ ನೇಮ ಮಲ್ಪವನ ಜೈನ ಮನಸ್ಥಾನದಾಕಲು ಅವಳು ವಿಶೇಷ ಪಂಡ ಆ ಪಟ್ಟದ ದೈವಗು ಅವು ಇತ್ತ ಅಲ್ತ ಅರಮನೆದೆಲ್ಲ ಕೊಡಿತ್ತನಲ್ಲ ಊರ್ದಾಕಲ್ ಆಯ್ಕೆ ಮಾರಿ ಒತ್ತಿಗೆ ಮಾತ ಉಂಟು ಒತ್ತಿಗೆ ಮಾಡ ಬೇತದಲ್ಲ ಅತ್ತು ದುಡ್ಡದ ವಿಷಯ ಆಡತ್ತೆ ಆಗ ಒಕ್ಕೆಲ್ಲ ದಾಖಲು ಮಾತ ಭಾರಿ ಆಯ್ಕೆ ದೈವಗ್ ಒಂಜಿ ಪರಕೆ ಮನ್ಪೇರೆ ಈ ನಮ್ಮ ಕೋರಿ ಕೊರ್ಪೆ ಅಂತ ಪಟ್ಟದ ದೈವ ಕೋರಿ ಕೊರ್ಪನ ಆ ಕೋರಿನ ದಾಲ ಕೊಯ್ಯಾರ ದಾಲೆಜ್ಜಿ ಕಾರೆಜ್ಜಿ ದೈವಗ್ ಒಂಜಿ ಪನ್ಪುರ ಪರಕೆ ಅವ ಕೋರಿಗೆ ಖಡ್ಡ ಬಟ್ಟ ಕೋರಿ ಬರ್ಪುಂಡು 10 15 ಕೋರಿ ಬರ್ಪುಂಡು ಒಕ್ಕೆಲ್ಲ ಹಾಕಲ್ಲ ಪೂರ ಅಲ್ಪ ನೆರೆ ಕರೆ ತಾಕಲ್ಲ ದೈವ ಪೂರ ಪರಕೆ ಮಾಡ ದೀಪೇರು ಅಂಚೆ ನಾವು ನೆತ್ತೆರ ಮುಗುಲಿ ಮಂಡ ಆ ದೈವ ಅಚ್ಚ ಐದೊಕ್ಕ ಐದೊಟ್ಟು ಪುರುಷಾರಾಯ ಉಂಟು ಆ ಪುರುಷಾರಾಯ ಎಲ್ಲ ಅಂಚೆನೆ ಅಲ್ತ ದೈವದಾರನ ಪ್ರಧಾನ ದೈವವು ಪುರುಷಾರಾಯ ಬಂಡ ಪರಕ್ಕೆ ಪೂರ ಇತ್ತಂಡ ಐಕೆ ಕೊಡಮಂದಾಯ ಉಂಡು ಬೂಜಿಲ್ಲಾಯ ಉಂಡು ವೈಟ್ಲಜಿ ಊಲ ಕೇಂದ್ರ ಪತ್ತರ ಏರದು ಕೊರ್ಪುಂಡ ಊಲ ಇತ್ತಂಡ ಆ ಪುರುಷಾರಾಯಣ ಆರ್ನ ಬೇಲೆ ಪುರ ಬಂಡ ಪುರುಷಾರಾಯ ಭಾರಿ ಅಲ್ತ ಬೇಲೆ ಮಲ್ಪುನ ಇಟ್ಟು ಅಂಚೆ ಆ ದೈವಕ್ಕೂ ಭಾರಿ ಮಾನ್ಯತೆ ಉಂಟು ಅವು ದೈವ ಬಂಡ ಅವು ಜೋಗಿ ಪುರುಷ ಆದ ಬೈದನ ಪುರುಷನ ವೇಷ ಬಾರದು ಪಟ್ಟ ದೈವ ನಮ್ಮ ನೆತ್ತೆರ ಮುಗುಲಿ ಅಲ್ತ ದೈವ ಮೂಲು ಬಂದಾಗ ಗೊಬ್ಬುದು ಪುರುಷರೇ ಬಂಡ ಒಂಜಿ ಜೋಗಿ ಪುರುಷೆ ಅಕ್ಲೊಂಜಿ ಕುಲ್ಲುದು ಪೂಜಾಟ ಗೊಬ್ಬುನ ಉತ್ತುದೊಂಜಿ ಪೂಜಾಟ ಗೊಬ್ಬುದು ಪುರಾಣಗ ಐಕೊಂಜಿ ದೈವಕ್ಕೊಂಜಿ ಅವು ದೈವ ಅತ್ತು ಪುರುಷರೇ ಅದು ಬಂಡದು ಒಕ್ಕಲೊಂಜಿ I ಕಾಣಿಕೆ ಕೊರೋಣದು ದೈವ ಪನ್ಪುಣವು ಮೊಕ್ಕಲು ಏನ ಮಲ್ತೆರ್ ಪಂಡ ಐಕ್ ತಡ್ಪೆಡ್ ಅರಿಲ ತವ್ ತೆಕ್ಕರ್ಪ ದೀದ್ ಈ ನೆಕ್ ಪುರುಷರಾಯ ಕೊರಿಯರ್ ನೆಕ್ ಸೇಮ್ ಮಾಡಿದೆ ಅವಳು ತಡ್ಪೆಡ್ ಕೊರಿಯರತ್ತೆ ಅವಳು ತುಂಬುದ ಅರಸುಲ್ಲ ಬುಡದಿ ಅವು ತಡ್ಪೆಡ್ ಕೊರಿಯರ್ ಪಂಡ ಆಕೆ ಬೇ ದೈವಕ್ಕೊಂಜಿ ಉಂದಾಡು ಜೋಗಿ ಪುರುಷರಿಗೆ ಅರೆಗೊಂಜಿ ಬೆಚ್ಚಾಡು ಈ ನೆನ್ನೆ ಮಲ್ತಾರೆ ಎಡ್ ಕಂಕಣಿ ಮಾಡ್ಯಾರ ಪುರುಷರಾಯರು ಎಂಕ್ ತಡ್ಪೆಡ್ ಕೊರಿಯರ್ ಅತ್ತೆ ಯಾರೋ ಅಚಿತ್ರ ಒಂಜಿ ಶಕ್ತಿ ಅತ್ತು ಕಂಕಣಿ ಮಾಡ್ಯಾರ ಮಾಡಿ ಸೀದಾ ಪೋಯರಾರು ಎದುರು ಪೋನಾಗ ಒಂಜಿ ಪಾಪ ಒಂದುಂಡು ತೋಡುಂಡು ಅಯ್ಟು ಕಲ್ಲ ಪಾಪು ಭಾರಿ ಮಾಲ ಇತಿಹಾಸ ಇತ್ತು ಆ ಪಾಪುಡು ಪೋನಾಗ ಮೂಲು ಉಲಾಡ್ದಾರನ ಬುಡದಿ ತೂನಾಗ ಕಂಕಣಿ ಮಾಡ್ತಾರೆ ಆರ್ನ ಪಂಡರಿಗೆ ಅರಸುಲ್ಲ ಇಚ್ಚೆ ಹೆಚ್ಚ ಮೂರು ಕಂಕಣಿ ಮಾಡ್ತಾನತ್ತೆ ಜೋ ಪುರುಷರಾಯ ಮತ್ತೆ ಕೊರಿಯಾನ ಕಂಕಣಿ ಮಾಡಿದ್ದು ನೆತ್ತೆರ ಮುಗುಲಿ ಇತ್ತಂಡ ತೂವೆ ಮಂಡ್ಯಾನ ನೆತ್ತೆರ ಮುಗುಲಿ ಮಂಡ ಆರ ಪಟ್ಟ ದೈವವು ನೆತ್ತೆರ ಮುಗುಲಿ ಇತ್ತು ತೂವೆ ಬಂದಾಗ ನಡೂ ನೆಕ್ಕ ಪೋದಾಡು ಪಾಪುಗು ನಡು ಪಾಪುಗು ನಡು ಪಾಪು ಪೋನಾಗ ತುಂಡಾದ ಪಾಪು ಈ ಪುರುಷರಾಯನ ಮೇಲ್ಗು ಬೂರುಟು ಸೈಪುಜಿ ಪ್ರಾಣ ಪೋಪುಜಿ ಜಲಕ್ಕುಲು ಅಲ್ಪ ಮಡಿವಾಲ್ಯರು ಉಲ್ಲೇರು ಆರು ಮಡಿವಾಲ್ಯರು ಕುಂಟಾರ್ದಾರ ಬರ್ನಾಗ ಈ ಪುರುಷರಾಯಿ ನರಳುಂದಕ್ಕೆ ಉಂಟು ಬೊಕ್ಕ ಆರು ಬತ್ತ ದೆರ್ಪುವೇರು ದೆರ್ತದು ಬೊಕ್ಕ ಪೋದ ಅವ್ರು ಪಂಪೇರು ಅರಮನೆಡು ಸೊ ಇಚ್ಚೆ ಹೆಚ್ಚ ಮೂಲೋರಿ ಪುರುಷರೇ ಅಂದ ಮಾರ ಯಾರೋಜಿ ಇಚ್ಚೆ ಹೆಚ್ಚ ಕೊರಿಯೋಲ್ಗೆ ಯಾಲು ಯಾರು ಇಚ್ಚೆ ಹೆಚ್ಚ ಪಟ್ಟದ ದೈವೆತ್ರ ತೂವೆದ್ದು ಪಂಟೆ ಆಯನೊಂಜಿ ಕೊಡೋದು ಈ ಸಾಂಕಲ ಐಕೆ ಅನಿಕ ಪೂರ ವ್ಯವಸ್ಥೆ ಮಲ್ಪೆ ಕೊರ್ಪುನ ಪೂರ ಅರಮನೆ ಕೊರಪೆ ಅಂತ ಬೊಕ್ಕ ಆಯ್ ಕೊಡೋದು ಸಾಂಕಬೆ ಏರು ಮಡಿವಾಲ್ಯರು ಈ ಸಾಂಗ್ ಜೋಗಿ ಪುರುಷ ಪೋದು ಸಾಂಕದ ಇಪ್ಪಲಾಗ ಪ್ರಾಣ ಮುಂಡಾಗ ಆ ಶಬ್ದ ಪನ್ಪೇರು ಯಾನ್ ನಾನ ಇತ್ತಿನಟ್ಟ ನರಮನೆ ಆದಿತ್ತೆ ನಾನು ಯಾನು ಮಾಯೋಗು ಸೇರ್ಬೆ ಆ ಪೊರ್ತುಡು ಎಂಕ ಜೀರೆ ಒನಸು ಕೊರ್ನಾಗ ನಿಕ್ಕಲ ಜೀರೆ ಬಲಸಬೆ ಅದು ಪಂಡದ ಆರಜಿ ವಾಗ್ದಾನ ಕೊರ್ಪೇರು ಇದೀಗಲ ಪುರುಷರಾಯ ಒನಸು ಉಂಡಲ್ಲ ಒನಸ್ತ ಕ್ರಮ ಅಪಗ ದೈವ ಲೆಪ್ಪರೋಣ ನಾನು ಮಡಿವಾಳನು ಸಾಂಕದರಾಯನು ಇತ್ತವರಿ ಪುದರಾನ ಮೋಹನ ಎಂದು ಆ ದೈವ ಲೆಪ್ಪರೋಣ ಮೋಹನ ಅರಸಲು ಅರಸುಲೇಡ ಕೇಂದ್ರದ್ದು ಮತ್ತು ಕುಲ್ಲೊಂದು ದೈವ ಪನೋಡು ದೈವ ಪನ್ನಾಗ ಆರು ಪೊಂದು ಅರಸುಲ್ಲ ಕೇನ್ ಬೇರೆ ಉಣಸು ಕುಲ್ಲ ಇಡೀ ದೈವಾಲ ಒಂಜಿ ಕುಲ್ಲಾರ ಒಂಜಿ ಬಾರಿ ಎಡ್ಡ ಮಲ್ದಿರ ಅವಳು ಆ ದೈವ ಕುಲ್ಲೊಂಜಿ ಕಲ್ಲುಂಡು ಕಲ್ಲು ಆ ಕಲ್ಲುಡು ಕುಲ್ಲಾಗ ಆಗ ಮಡಿವಾಲಾಗಲ ಒಂಜಿ ಅಲ್ಪ ಕುಲ್ಲಾರ ಒಂಜಿ ಕಲ್ಲುಂಡು ಆ ಮಡಿವಾಲ ಏರಿಯಾಗಲ ಸುರುಕು ದೈವ ಬಲಸದಾಕ ಆರೆಗ್ಲ ಬಲಸರುಂಡು ವಿಶೇಷ ಪಂಡ ಐಕ್ ಈ ಬಾಜೆಲು ಈ ನಮನ ಅಜ್ಜಗ ಕೊರಗಜ್ಜಗ ಬರ್ಪಡತೆ ಈ ಬಾಜೆಲು ನಮನ ಒಂದು ಗಂಗಸಾರ ಪನ್ಪೇರು ಆ ಐನು ಪೂರಾ ಜನ ಪರಕ್ಕೆ ಪನ್ಪೇರು ದಾಯಕ ಪನ್ಪೇರು ಗೊತ್ತುಂಜಿ ಕೆಲವು ಪೆತ್ತ ತಪಾದು ಬೊಣ್ಣಗೆ ಹುಷಾರಿಜ್ಜಿಂಡ ಬೀಡಿ ಕೈ ಕೆಲವು ಬೀಡಿ ಕಟ್ನ ಪೊಂಜೆಗ್ ಕೈ ಕಾರ ಬಚ್ಚುನ ಬೀಡಿ ಕಟ್ನ ಕೈ ಬಚ್ಚುನಾಗ ಬೀಡಿ ಕೊರ್ಪೆ ಅಂದ್ ನೆಯ್ಯಿ ಪೇರು ಈ ದೈವಗು ಖಡ್ಡಾ ಬಟ್ಟೆ ಪರಕ್ಕೆ ಬರ್ಪುಡು ಈ ಮಡಿವಾಲ ಎರೆಗ್ಲ ಅಂಚೆರಿ ಬರ ದೈವಗು ಬಲಸಿಲ್ಲ ಕೊಡಿ ಮಡಿವಾಲ ಎರೆಗ್ಲ ಅಂಚೆರಿ ಬಲಸಾರ ಉಂಟು ಐಕ್ ಕಜ್ಜಾಯ ಮಲ್ಪೇರು ಬೊಕ್ಕ ಪೊದ್ದೊಲು ನಮ್ಮ ಅಂಗಡಿಡು ಕೊನತ್ತ ಮಲ್ಪುನ ಅತ್ತು ಅವಲೇ ಮಲ್ಪರ ಆರು ಆರು ಕವಂದಿರ ಆರೆ ಮಲ್ಪುನ ಬಜಿಲ್ಲ ಆರೆ ಮಲ್ಪುನ ಪೊದ್ದೊಲು ಮತ್ತು ಆರೆ ಮಲ್ಪರ ಬೊಕ್ಕ ಈ ಪಂಚಕಜ್ಜಾಯ ಮಾತ ಮಲ್ತದು ಐಕ್ ಮತ್ತ ಕಜ್ಜಾಯಲು ಮಾತ ಮಲ್ಪರ ಉಂಡು ಆ ಕಜ್ಜಾಯಲು ಆರೇ ಮಲ್ಪರ ಆರೇ ಮಲ್ತನೆ ದೊಕ್ಕ ಈ ದೈವ ಅತ್ತಟ ಲೆತ್ತೊಂದೇ ಪುಣ ಆರೇನು ಆರೇ ಪಾತೆರ ರೈಟ್ ದೈವಡು ಅಜ್ಜ ಈ ದೈವದ ಈ ಪುರುಷರಾಯಾಗ ಉಂಡತಿ ಈ ಕಜ್ಜಾಯ ಪೂರ ಬಲಸದಾಯಕ ವಾದ್ಯ ದಾಖಲೆ ಬರ್ಲೆಪ್ಪುಣ ಮತ್ತು ಕ್ರಮ ಉಂಟು ವಾದ್ಯ ದಾಖಲೆ ಪಂಡ ವಾದ್ಯ ಒಂಜಿ ದೈವದ ಎದುರು ಬರ್ತದೆ ದಾಖಲೆ ವಾದ್ಯ ಒಂಜಿ ಅಕಲ ಒಂಜಿ ತಾಳ ದೆಪ್ಪರ ಉಂಟು ಅಪ್ಪ ದೈವದ ಒಂಜಿ ಪೂಜೆ ತಾಳ ದೆತ್ತಾಕ ಕೊಬ್ಬು ದಾಖಲೆ ಬರ್ಪೆ ಅಕಲ ಒಂಜಿ ಕೊಬ್ಬು ಊರ್ಪರ ಅಕಲೆ ಬೀಡಿದ ಪರಕ್ಕೆ ಕೊರ್ಪಣ ಪರಕ್ಕೆ ಬೈದ್ರೆ ಇನ್ನು ಬೀಡಿ ಅಕಲೆ ಕೊರ್ಪಣ ಐರ್ದಕ್ಕೆ ಎಂಕಲ ಜಾತಿ ದಾಖಲೆ ಬರ್ಪೇರು ಅಕಲ ಒಂಜಿ ಓಜಿ ಬಾಂಡ ಕ್ರಮ ಉಂಟು ಅವ್ರು ಅಂಚ ಬೇತ ಒಲ್ಲೆಜ್ಜವು ಅಂಚ ಅವ್ರು ಎಂಕಲ ಜಾತಿ ದಾಖಲೆ ಪೂರ ಅಂಗಿ ದೆತ್ತದು ಅಂಗಿ ಪಾಡ್ರೆ ಬೇರೆ ನಿಕ್ಲು ಬಿನ್ನೇರು ಬರಾಡು ಎಡ್ಡ ಗುತ್ತು ದಾಖಲು ಬರಾಡು ಮಡಸ್ತಾನ ದಾಖಲು ಬರಾಡು ಪೂರ ಅಕಲ್ ಅಂಗಿ ದೆಪ್ಪಡು ಆ ಪುರುಷರಾಯಗ ನೇಮ ಆನಾಗ ಪೂರ ಅಕಲ್ ಅಂಗಿ ದೆಪ್ಪಡು ಅಂಚ ಅಂಗಿ ದೆಪ್ಪುನ ಅಕಲ್ ಪೂರ ಅವತ್ತು ಎಂಕಲ ಜಾತಿ ದಾಖಲ್ಲ ಈ ದೈವದ ಎದುರು ಓಜಿ ಬಾಂಡ ಕ್ರಮ ಓಜಿ ಬಾಂಡಾಗ ದೈವ ಕೇಂದ್ರ ಒಂದು ಒಲ್ತ ಜನ ಅಂದ ಅಪಕ ಆರ್ ಪನ್ಪೇರು ಒಂದು ಇಂಚಿತ್ರ ಊರ್ದಾಯ ನೇಮ ಕಟ್ಟುನಾರು ಇಡ ಬೈದ್ಯರು ಅಪಕ ಆಕಲು ಓಜಿ ಬಾವಡು ಓಜಿ ಬಾಂಡ ಅರಸುಲ್ಲ ಕೇಂದ್ರಡು ದೈವ ಯಾವ ಬೋಡ ಅರಸುಲ್ ಪನ್ಪೇರು ಯಾವ ಉಂಡ ಯಾವ ಅಪ್ಪ ದೈವದ ಈ ಪಂಚಕಜ್ಜಾಯ ಬಲಸನೆ ಅಕ್ಲೆ ಪ್ರಸಾದ ರೂಪ ಅದು ಕೊರ್ರ ಉಂಡು ಅವು ಕೊರ್ದು ಬೊಕ್ಕ ದೈವನ ಮತ ಕೇಂದ್ರ ಮಾತ್ರ ಮತ್ತೆ ಇಪ್ಪುಡು ದೈವದನೆ ಹುಟ್ಟುಕಟ್ಟು ಪೂರ ಆಪುಡು ನೇಮ ಪಿರಿಯುಡು ವಿಶೇಷ ಓಲ್ಲ ಇಜ್ಜು ಓಲ್ಲ ಇಜ್ಜು ಅಲ್ಪಲ ಆ ಸಾನ್ನಿಧ್ಯ ಅಟ್ಲ ಪೋತು ಆ ದೈವದ ಸೇವೆಲ್ಲ ಪೂರ ಮಲ್ತೊಂದು ಅಂಚನೆ ಪಡ್ಯರ ಬಿಟ್ಟು ಕೊಡಮಣಿತಾಯನ ಕ್ಷೇತ್ರ ಅಟ್ಲ ಸೇವೆ ಮಲ್ತೊಂದು ಬತ್ಪರ್ನ ವಿಚಾರ ಪಂಡರು ಅಂಚನೆ ಅಜಿಲ ಸೀಮೆಡ್ ಅದೇ ಅಜಿಲೇರ್ನ ಆ ಬರ ಚಾವಡಿಡ್ ಅದೇ ಬರ ಅರಮನೆಡ್ ಆಪುನಂಚಿತ್ನ ಆ ನೆತ್ತೆರು ಮುಗಳಿನ ಅಂಚನೆ ಪುರುಷರಾಯನ ಬಗೆಟ್ಲ ಬಡ್ಡಿ ಇಂಚನೆ ಬೇತೆ ಹೂವಾಣಲ ವಿಶೇಷವಾಗಿ ಇಂಚಿತ್ನ ಈ ಊರುಡು ದೈವಳು ಮಿನಿತ್ತನ ಅತ್ತ ಐತ ಬಗೆಟದ ಅದನ್ನ ಇತ್ತನ ಎಂಗ್ಲಿಗೆ ತೆರಿಪಾದ ಕೊರಲು ಮಾಗನೇಡು ಪಂಚಲಿಂಗೇಶ್ವರ ದೇವಸ್ಥಾನ ಅವಲ್ಲ ಕೊಡ ಬಂದ ನೇಮ ಉಂಡು ಅವಲ್ಲ ಐದಿಂತ ಉತ್ಸವಡು ಲಾಸ್ಟ್ ದಾನಿ ಕೊಡ ಬಂದ ನೇಮ ಅವಲ್ಲ ನಮ್ಮನ ಅರವತ್ತು ಅರಸುಲು ಬರ್ತದೆ ನೇಮ ಆಪಣ ಅವಲ್ಲ ಅಂಚೆ ಬಾರಿ ಒಂಜಿ ದೈವ ದೇವರ ಭೇಟಿ ಬಂದ ಬಾರಿ ಒಂಜಿ ವಿಶೇಷವೇನ ಭೇಟಿ ಪೂರ ಅದು ದೇವರ ಭೇಟಿ ಅವರುಂಡು ಭೇಟಿ ಆದಾರೆ ಕಪ್ರಬುಲಿ ನಂಬಿಕೆ ಉಂಡು ದೇವರಿಗೆ ನಾ ಬಟ್ಟಲ್ದ ಕಂದ ಆಪಣ ಕಪ್ರಬುಲಿ ಆಪಣ ಕಪ್ರಬುಲಿ ಅದು ದೇವೇರು ಗುಂಡಾಡವಾಡು ಜಲ ಕೊರದು ಬರ್ತದೆ ಪಟ್ಟದ ಕರ್ತಲು ಪಟ್ಟೋಡ ಆವಡಂದು ಎಂಕುಲು ಪಂಡ್ರ ಉಂಡು ದೈವ ಕೊಡಿಯಾಡಿ ಟಾಪೆ ಅಂತ ಪಂಡದು ಪೇರು ಪಂಡ ಕೆತ್ತೊರ್ ಬೇಂದು ಅಂಚ ಅವು ಒಂಜಿ ಆಪಣ ಅಲ್ತ ಎಂಕುಲ ಉಮಾಮಹೇಶ್ವರ ದೇವಸ್ಥಾನ ದೇವರ ಬಲ್ಲೆ ದೇವಸ್ಥಾನ ಅವ್ಲ ಅಂಚೆನಿ ಒಣಬಂದ ನೇಮ ಆಪುಡು ಅಂಚೆನಿ ಎಂಕಲ್ನ ಒಂಜಿ ಈ ಎಲ್ಲ ಗ್ರಾಮಡು ಅಂಗಾಡಿ ಬೆಟ್ಟು ಗುತ್ತೊಂದು ಅಂಗಾಡಿ ಬೆಟ್ಟು ಗುತ್ತುಡು ಅಂಗಾರ ದೊಟ್ಟ ನೇಮ ಪಡ್ಪುಣವು ದೈವ ಭಾರಿ ಕಾರ್ಣಿಕದ ದೈವ ಅವು ದಾಂಡ ಎಂಕಲ್ನ ಗ್ರಾಮಡು ಈ ತುಂಡು ಗ್ರಾಮ ಅಂಡಲ ಅಂಗಾರ ದೊಟ್ಟುಡು ಈ ಅರಸುಲ್ ನಕಲು ಇಡಗ್ ಪಾರಾರಿ ಮಲ್ಪೆ ಅಂತ ಮಲ್ಪುನ ಒಂಜಿ ದುಂಬುದ ದಿನೊಟ್ಟು ಈ ದೈವಗು ನೆಕ್ ಇಡಗ್ ದೈವದ ನೆಕ್ ಪಾರಾರಿ ಮಲ್ಪೆ ಮಲ್ಪುನ ವಿಷಯಗು ಬರ್ಪುನ ಇಡಗ್ ಮೂಲ ಅಕಲು ಸೋತುದು ಪೋಪುನ ಅರಸುಲ್ ಅಕಲು ಆ ಟೈಮು ಅಪಗ ಅಪಗ ಪೊನ್ನಾಸು ದೈವರ ಸಂಕಾರಂದು ಅಪಗ ಆ ಟೈಮುಡು ಮೂಲು ಸೋತುದು ಅವು ಕೇಲದಾರ ಮನೆಂದು ಅಡೆಗ್ ಮೊಕಲು ಪಿರ ಪೋದು ಮೂಲು ಸೋತುದು ಪೋದು ಬೊಕ್ಕ ಅವಳು ಪೂರ ಪೋದು ಕೋಡಬಾಡ ಮೂರು ಬೇರೆ ದೈವದ ಈ ಕಾರ್ಣಿಕ ಕೊಡ್ತತ್ರ ಅಪಗ ದೈವ ಅನ್ಪುಣ ಅವಳು ಕುಲ್ಲುದು ಪಾರಿ ಪಲ್ಲ ಉತ್ತುದು ನೀರು ತಲುಪಲ ಅಂತ ಓಲ್ಲ ಉತ್ತುದು ಪಾರಿ ಪನ್ಪುಣತ್ತೆ ಕುಲ್ಲುದು ಪಾರಿ ಪಲ್ಲ ಉತ್ತುದು ನೀರು ತಲುಪಲ ಬೊಕ್ಕ ನಿನ್ನ ನಮ್ಮನ ದೈವಗು ಅಲ್ತ ಒಂಜಿ ಕಡ್ಸಲ ಒಂದು ಪರಕ್ಕೆ ಕೊರ್ಪೆ ಪತ್ತಂದ ಬಲ್ಲ ದೈವ ಕನ್ನಟ್ಟು ಪನ್ಪುಣಾರೆ ನೇಮ ಮಲ್ಪವನಾರೆ ಕಾಬಾಯರ್ ಅಂತ ಪನ್ಪೇರು ಆ ದೈವ ಪನ್ಲೆಕ ಕನ ಕಟ್ಲೆಕ್ಕನಿ ಅವಳು ಪೂನಗ ಪೂರ ಮಗ್ಗರ್ ಬೇರೆ ಅಕ್ಲು ಪೋದು ಪಿರ ಪಿರ ಮಗ್ಗರ್ದು ಈ ದೈವಗು ಅಕ್ಲು ಮೂಲ ಬರ ಪನ್ಪೇರು ಬೊಕ್ಕ ಮೊಕಲು ಪೋಪೇರು ಪೋದು ಅಂಚೆನೆ ಅರಮನೆ ಪೋದು ಕುಲ್ಲುದು ಪಾರಿ ಪನ್ಪೇರು ಉತ್ತುದು ನೀರು ತಲುಪೇರು ನೂರು ತಲುಪೇರು ಅಲ್ತಾಗ ಅರಸುಲು ಪತ್ತುನ ಕತ್ತಿ ಕತ್ತಿ ಪಂಡ ಕಡ್ಸಲೆ ಆ ಕಡ್ಸಲೆ ನಿನ್ನ ದೈವಗೆ ಅನ್ ಬತ್ತನ ತಪ್ಪು ಪಂಡದು ಆ ಕಡ್ಸಲೆ ಕೊರ್ಪೇರು ಎಣಿಗಲ ಉಂಡ ಆ ಕಡ್ಸಲೆ ಪಂಡ ಅಂಗಾರ ದೊಟ್ಟನೇನ ವಾರಿ ಮಾಲ ಕಾರ್ಣಿಕದ ದೈವ ರಕ್ತೇಶ್ವರ ಲಕ್ಕೊಡಿ ಪೂರ ಪುದರ್ ಮಾತ್ರ ಅಂಗಾರ ದೊಟ್ಟನೆ ಒಸಾಯಿಪುರ ದಾಲೇಜಿ ದೈವ ಲಕ್ಕೊಂದು ಬಂದಾಗ ಅಂಗಾರ ದೊಟ್ಟನೆ ಪಿಲ್ಚವಂಡಿ ರಡ್ಡು ಆ ರಡ್ಡು ದೈವಲ ಭಾರಿ ಕಾರ್ಣಿಕದ ದೈವ ಅಂಚ ಆ ಕಡ್ಸಾಲೆ ಇನಿಗಲ ಅಂಚ ಪೇರಾಣ ಕಡ್ಸಾಲೆ ಅಂತ ಪನ್ಪುಡೈಕ್ ಆ ಕಡ್ಸಾಲೆನೆ ಇನಿಗಲ ಸಂಧಿ ಪೂರ ಆತ ಹುಟ್ಟುಗಟ್ಟು ಪೂರ ಆ ವಿಷಯ ಪೂರ ಪಂಡ್ರ ಉಂಡು ಎಂಕಲ ಅವು ಪೂರ ಎಂಕಲ ಅಮ್ಮೇರು ಪೂರ ಪನೊಂದಿತ್ತೇನೆ ಅಂಚ ಎಂಕಲ ಪನೊಂದುಲ್ಲ ಅಂಚ ದೈವದ ಅಂತ ಅಲ್ತಿರ್ದು ಬೊಕ್ಕ ಎಂಕಲ ಈದಿಡು ಮೂಜಿಲ್ಲಾಯ ದೈವಸ್ಥಾನ ಅಂದು ಅವು ಎಲ್ವೇರು ದೈವಾಲು ಐಟ್ ಸುರುಟು ಮೂಜಿಲ್ಲಾಯಿ ಬೊಮ್ಮರ್ದಾಯಿ ಕರಿಯಮಲ್ಲಾಯಿ ಮೂಜಿ ಸುರುಟು ಐರ್ದು ಒಕ್ಕ ಮರಕ ಚೆನ್ನೈ ಅಂದು ಮರಕ ಚೆನ್ನೈ ಒಕ್ಕ ಬೊಮ್ಮರ್ದಾಯಿ ಪಿಲ್ಚಂಡಿ ಪಂಜುರ್ಲಿ ಒಂದು ಭಾರಿ ಕಾರ್ಣಿಕದ ದೈವಲು ಈ ನೆಟ್ಟು ಬಂಡ ಮೂಜಿಲ್ಲಾಯ ಬಂಡ ಅರಸು ಅರಸು ಬಂಡ ಪ್ರಧಾನ ಅವಳು ಮೂಜಿಲ್ಲಾಯ ಎಂದಂಡಲ ಪಿಲ್ಚವಂಡಿ ಭಾರಿ ಒಂಜಿ ಅಲ್ಪ ದೈವದ ಕಾರ್ಣಿಕದ ದೈವ ಕೇರದು ಗೊರ್ಪುಣ ಕೇರ್ನ ಅವು ಪೂರ ಓವು ಇತ್ತುಂಡಲ ಅವು ಪಿಲ್ಚವಂಡಿನ ಅವು ಮಂಡೆಗ್ ಮಾತ ಪದ್ದಾಯಿ ಪೂರ ಕಟ್ರ ಇಜ್ಜಿ. ಅನಿ ಪಾಡೊಂದೆಲ ಲಕ್ಕೊನ ಆ ಪಿಲ್ಚವಂಡಿಗ್ ಖಾಲಿ ಕೆಬಿನವು ಮಾತ್ರ. ಈ ಮಂಡೆಗ್ ಬಾಕಿ ಕಡೆಟ್ ಜೀಟಿಗೆ ಪೂರ ಇಪ್ಪುಂಡು. ಅವ್ಲು ಜೀಟಿಗೆ ಅತ್ ಸಿಲಾಲ್ ಪನ್ಪೆರ್ ಐಕ್. ಆ ಸಿಲಾಲ್ ಒಂಜಿ ಎಡ್ಮೆ ಎಡ್ಮೆ ಇಪ್ಪುಂಡು ಸಿಲಾಲ್. ಆ ಸಿಲಾಲ್ ಮಂಡೆಗೆ ದೀವೊನ್ನ ಆ ಸಿಲಾಲ್ನ್ ಪತ್ತೊಂದು ದೈವ ಒಂದು ಬತ್ತದು ಬಾಕಿದ ಪಂಜುರ್ಲಿ ದೈವಲ ನೆಕ್ಕ್ ಉಂದೆ ಮಲ್ಪೊಡು. ಎಂಚಿನ ಪಂಡ ಒಂಜಿ ಐಕ್ಲ ಶಿಲಾಲೆ ಆ ಶಿಲಾಲ್ ಪೂರ ದೀದ್ ಐಡ್ದ್ ಬೊಕ್ಕ ಬೊಂಬಾರ್ದಾಯನ ಐಕ್ ಪಂಚಜಿಟಿಗೆ. ಈ ಪಂಚಜಿಟಿಗೆಡ ಒಂದು ಆದ್ ಲಾಸ್ಟಿಗ್ ಆ ದೈವಗ್ ಮಂಡೆಗೆ ಬೋರ್ ಮಂಡೆನ್ ದೀದ್ ಜಿಟಿಗೆ ದೀವೊನ್ನ ಮಂಡೆಗ್. ಆ ದೀವೊಂದು ಯಾಕ ಮಾತ ಬೊಲ್ಲಿದ ಸಿರಿಮುಡಿ ಉಂಡು. ಬೊಕ್ಕ ಅಲ್ತ ಭಾರಿ ಒಂಜಿ ಕಾರ್ಣಿಕದ ದೈವ ಒಂಜಿ ಇಲ್ಲಡೆ ಪೇರು ಪಾರ ಪೋನಾಗ ಒಂಜಿ ಬಲ್ತೊಂದು ಪೋಪುನ ಪೇರು ಪಾರ ಪೋನಾಗ ಅವು ಅವ್ಲು ಪೋದು ಪೇರು ಪಾರ್ಪುನ ಒಂಜಿ ಭಾರಿ ಒಂಜಿ ಕ್ರಮ ಉಂಡು ಇದ್ರಲ್ಲ ಅಂಚನೆ ಪಿಲ್ಚಾವಂಡಿ ದೈವ ಅಂತ. ಅವು ಅವು ಬೆಂಡ ಇತ್ತೆ ಐತ ಮೂಲಸ್ಥಾನ ಪೆರ್ನ ಪಂಜ ಪೂರ ಉಂಡು. ಆಂಡಲ ಒಂಜಿ ಈದ್ರಡ್ ಒಂಜಿ ಮೂಜಿಲ್ಲೆ ಪಂಡ ಭಾರಿ ಒಂಜಿ ಕಾರ್ಣಿಕದ ಜಾಗ ಅಂದ್ ಅಂದ್ ಅಂದ್. ಅಲ್ಪದಲ ಒಂಜಿ ವಿಶೇಷತೆದ ಬಗ್ಗೆ ಪಂಡರ್ ಅತೆ. ಅಪಗ ಈ ಒಂಜಿ ನೆಟ್ ಬೇತೆ ಬೇತೆ ರೀತಿತ ಒಂಜಿ ಕ್ಷೇತ್ರಲು ಬರೋಲ್ಲ, ಅಲ್ಪತ ಸಾನ್ನಿಧ್ಯ ಬರೋಲ್ಲ, ನೆತ್ತ ಬಗ್ಗೆ ಪೂರ ಒಂಜಿ ಆತ ವಿಚಾರ ನಮಕ್ ತೆರಿಪಾದ ಕೊರಿಯರ್. ಒಂದುಲೆ ಇನ್ನಿತ ನಮ್ಮ ಎಪಿಸೋಡ್ ಪಡ್ಯಾರ ಬೆಟ್ಟದ ಕೊಡಮಣಿತ್ತಾಯನ ಒಂತೆ ಒಂಜಾತು ವಿಚಾರಲು, ಅಂಚನೆ ಆ ಕ್ಷೇತ್ರ ನಡತನಂಚಿತ್ನ ವಿಶೇಷ ಘಟನೆಲು, ಅಂಚನೆ ಆ ಕ್ಷೇತ್ರದ ಕಟ್ಟುಕಟ್ಟಲೆದ ಬಗ್ಗೆ, ಅಂಚನೆ ಆ ಆ ಕ್ಷೇತ್ರದ ಒಂಜಿ ವಿಶೇಷತೆದ ಬಗ್ಗೆ ಮಾತ ಒಂಜಾತು ವಿಚಾರ ನಮಕ್ ತೆರಿಪಾದ ಕೊರಿಯರ್. ಅಂಚನೆ ಅಜಿಲ ಸೀಮೆದ ಆ ನೆತ್ತೆರು ಮುಗುಳಿನ ವಿಚಾರ, ಅಂಚನೆ ಪುರುಷರಾಯನ ವಿಚಾರ ನಮಕ್ ಒಂಜಾತ ವಿಷಯನ ಮಾತ ತೆರಿಪಾದ ಕೊರಿಯರ್. ಅಂಚಾದ ಇನಿ ನಮ್ಮೊಟ್ಟಿಗಿತ್ತದು ಈ ನಮ್ಮ ಕಾರ್ಯಕ್ರಮಟ್ ಭಾರಿ ಒಂಜಿ ಎಡ್ಡೆ ಒಂಜಿ ಮಾಹಿತಿನ ಮಾತ ಕೊರ್ನಂಚಿತ್ನಾರು ಸುರೇಶ್ ಪರವೇರು. ಅಂಚ ಅರೆಗ್ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಮೋಕೆದ ಒಂಜಿ ಧನ್ಯವಾದ ನೀರೆಗ್ ಕೊರೊಂದುಲ್ಲ. ಅಂಚನೆ ಬಂದುಳ ಇನ್ನಿತ ಎಪಿಸೋಡ್ನ ಇಡೆ ಮುಕ್ತಾಯ ಮಂತೊಂದುಳ್ಳ. ಬೇತೆ ಬೇತೆ ದೈವಾರಾಧನೆದ ವಿಚಾರಡ್, ತುಳುನಾಡದ ಸಂಸ್ಕೃತ ವಿಚಾರಡ್ ಮಾತ ನಿಕ್ಲೆನೆದುರಿಂಕ್ಲ ಬರ್ರೋಳ್ಳ. ಖಂಡಿತವಾದ್ಲ ಈ ವಿಡಿಯೋಲ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಎಂಚಿನಾಳ ವಿಚಾರ ಇತ್ತನ ಅವೇನು ಕಮೆಂಟ್ ಬಾಕ್ಸ್ ತೆರಿಪಾದ ಕೊರ್ಲೆ. ನಿಕ್ಲ ಸಹಕಾರ ಎಂಕ್ಲೊಟ್ಟಿಗೆ ಏಪಲೆಪ್ಪಡು. ಧನ್ಯವಾದ.